ನಮನ ಯುವ ಬಾಂಧವ್ಯರು ಬೊಕ್ಕ ಮಹಾದೇವಿ ಭಜನೆ ಮಂಡಳಿ ಕೇಳಪೊತ್ತಿಗೆ ಬೊಕಲ 80 ವರ್ಷದ ಕ್ರೀಡಾಕೂಟದ ವೇದಿಕೆ ಡಿಪ್ಪದಂತಿನ ಮಾತಗ ಇನಿ ಒಂಜಿ ಬಾರಿ ಎಡ್ಡೆ ದಿನಾನ್ ಬಲೊಂಜಿ ದಯಬಣ್ಣ ಈ ಒಂಜಿ ಭಾಗದಲ್ಲಿ ಒಂಜಿ ಜಾತ್ರೆಗೆ ಸಹ ಕಾಂಡೇಡು ಬಯ್ಯ ಮುಟ್ಟ ನಮ್ಮ ಪ್ರತಿಯೊಂದು ಕೆಲಸ ಕಾರ್ಯನ ಬರಿಕದೀದು ನಮ್ಮ ಮನ್ನಡಿನಿ ಒಂಜಾವನುಲ್ಲ. ಗಣೇಶರೇ, ಇನಿ ಗೌರವದ ಸನ್ಮಾನ ಪಾಂಡುಯರು ಕನ್ನಡ ಪರವುಂಡು. ಆ ಪಾಂಡುಯರು ಇನಿ ಗತ್ತೆ ಮಾಣಾದಿಗೆಡೆ ಹಾಯ್ ಫ್ರೆಂಡ್ಸ್, ನಾವು ಇಲ್ಲಿ ಕೆಸರ್ದ ಗೊಬ್ಬದಡಿ ಒಯ್ದ ಬಲೆ ಒಳ್ಳೆ ಪೋದರ್ಕ ಈ ಕೆಸರದ ಗೊಬ್ಬು ಅಥವಾ ಈ ಗಂಡಲಿಡು ನಮ್ಮ ಕೆಲಸ ಮಾಡ್ಕೊಂಡು ಮಣ್ಣಿಗೆ ಕೆಸರದ ಇಂದ ಊರ ತರ ತಿರುಗುಡಿಸಿ ಅಂಚಾಡ್ದು ಈ ಹಳ್ಳಿ ಪ್ರದೇಶಗಳು ಇಂಚಿತ್ನ ಒಂಜಿ ಗೊಬ್ಬುಲೆಗ್ ಊರ್ದಕ್ಕೆ ಮಾತಾಡಲ್ಲ ಎಡ್ಡೆ ಮನಸ್ಸಲ್ಲಿ ಸಪೋರ್ಟ್ ಮಾಡ್ತಾರೆ ಅಂಡ ಜವಳಿ ನನ್ನ ಆತ ಹುಮ್ಮಸ್ ಬರ್ತದೆ. ಇನ್ನೀತೆ ಬೇತೆ ಬೇತೆ ಜನಕ್ಲೆನ್ ಲೆಪ್ಪು ಇದೀನಿ ಅಕ್ಲೆಡ ಒಂಜಿ ನಾಲ್ಕು ಪಾತ್ರ ಖುಷಿತ ಪಾತ್ರ ಬಂತೀರಿ. ಅಪ್ಪಗ ಊರ್ದಕ್ಕೆ ಮಾತಿರ್ಲ ಬರ್ತದೆ ಬಂದಾಗ ಪರ ಊರ್ದಕ್ಕೆ ಬಂದಾಗ ಮಾತಿರ್ಲ ಸೇರೋಣ ಅಂಡ ಜವಳಿ ನನ್ನ ಇಂಟ್ರೆಸ್ಟ್ ಬರ್ತದೆ. ನೆಕ್ಸ್ಟ್ ಇಯರ್ ಮಲ್ಪರ ಒಂಚೂರು ಹುಮ್ಮಸ್ ಬರ್ತದೆ. ಆ ಹುಮ್ಮಸ್ನ ಕೊರಡು ಅಂಡ ಊರ್ದ ಜನಕ್ಕೆಲ್ಲ ಸಪೋರ್ಟ್ ಜಾಸ್ತಿ ಕೊಡು, ಸಹಕಾರ ಜಾಸ್ತಿ ಕೊಡು. ಇನಿ ಸಾಧಾರಣ ಸುಮಾರು ದಿನದೊಕ್ಕ ನಟೆ ಕೆಲಸ ಮಲ್ತೊಂದು ಕೊಡ ರಾತ್ರಿ ಸಾಧಾರಣ 10-10:30 ಗಂಟೆ ಮುಟ್ಟ ಇಲ್ಲ ವಿಕೆನ ನಿಂತು ಮುಲ್ಪದ ಶಬ್ದಲ್ ಸೆಟ್ ಮಲ್ತೊಂದು ಬರೈತಾರೆ ಅಂಚಂದ್ರೆ ಆ ಒಂಜಿ ಸಹಕಾರಲೆಗ್ ನಮ್ಮ ಊರ್ದಕ್ಕಲ್ಲಿ ಮಾತೆಲ್ಲ ಸಪೋರ್ಟ್ ಮಲ್ಪಡು ಅವತ್ತಂದೆ ಎತ್ತೆ ಕೆಲಸ ಅವನನ್ನು ನನ್ನ ಐತೆ ಕೊರ್ಲುಡು ತಾಕು ಕೊರಲು ಬಂದಿದ್ದಾರೆ. ಇವತ್ತರು ಗ್ರಾಮ ಪಂಚಾಯತ್ ಗುರಿಕಾರಾಧಿಪುಣಂಚಿನ ಶ್ರೀಮತಿ ಕವಿತಾ ಶಂಕರ್ ಈ ಕುರಿತು ನಮ್ಮಡಪ್ಪ ಚಾವಟ್ಟು ಉಪಸ್ಥಿತರಾದವರು ಲೇಸಿಗೆ ಎಟ್ಟುಕುಡು ಬೈಕೂಡು ಪಟ್ಟುಣಂಚಿನ ಭಿನ್ನಯ ಮಂತದಲ್ಲೇ ಅಕ್ಕೆ ಮದಿಪು ಕಟ್ಟಿಗೆ ಬಲ್ಲೆ ಕೊರ್ಲ ಪಾತ್ರದ ಒಟ್ಟುಗು ಲೇಸಿಗೆ ಎಟ್ಟುಕುಡು ಬೈಕ್ ಕೊಟ್ಟು ಸಹಕಾರ ಕೊಡ್ಪಾಣ ಅಂತ ಸಾಂದಿಲ್ಲ. ಗೊಬ್ಬರ ಪಾಲು ಪರಕ್ಕಾಗಲ ಪುದರ್ ಅಲ್ಪ ಕೌಂಟರ್ ದಯವಿದೆ ಅಲ್ಪ ಪುದರ್ ಕೊಟ್ಟು ಸಹಕಾರ ಕೊಡ್ಪಾಣ ವಿನಂತಿ ಸಾಂದಿಲ್ಲ. ನಮನ ಯುವ ಬಾಂಧವ್ಯರು ಬೊಕ್ಕ ಮಹಾದೇವಿ ಭಜನೆ ಮಂಡಳಿ ಕೇಳಪೊತ್ತಿಗೆ ಬೊಕಲ 80 ವರ್ಷದ ಕ್ರೀಡಾಕೂಟದ ವೇದಿಕೆ ಡಿಪ್ಪದಂತಿನ ಮಾತಗ ಇನಿ ಒಂಜಿ ಬಾರಿ ಎಡ್ಡೆ ದಿನಾನ್ ಬಲೊಂಜಿ ದಯಬಣ್ಣ ಈ ಒಂಜಿ ಭಾಗದಲ್ಲಿ ಒಂಜಿ ಜಾತ್ರೆಗೆ ಸಹ ಕಾಂಡೇಡು ಬಯ್ಯ ಮುಟ್ಟ ನಮ್ಮ ಪ್ರತಿಯೊಂದು ಕೆಲಸ ಕಾರ್ಯನ ಬರಿಕದೀದು ನಮ್ಮ ಮನ್ನಡಿನಿ ಒಂಜಾವನುಲ್ಲ. ಯುವ ಬಾಂಧವ್ಯರದ ಮಾತಾ ಸದಸ್ಯರೆಲ್ಲ ಒಟ್ಟು ಸೇರೋಡು ಪನ್ನದು ವಿನಂತಿ ಸಮದಲ್ಲ. ಎರಡನೇ ವರ್ಷದ ಕೆಸರ ಒಂದು ದಿನದ ಈ ಲೇಸು ಲೇಸು ಉದಯಪಾನದ ಕೊಟ್ಟು ಆಟಿ ಕಳೆಂಜನ ಒಟ್ಟುಗು ಈ ತಂಡದ ಸುತ್ತು ಬತ್ತದೆ ಪದ್ಯನು ಪಾರದೆ ಇಡೀ ತಾರೇನೆ ನಡಿಮೂಲ್ಕುನ ಕೊಟ್ಟಿನ ಲೇಸದ ಉದಯಪಾನ ಒತ್ತಿ ಬಿಲ್ಲೆ ಈ ಮರ್ಕೆಲೆಡೆ ಕೊಟ್ಟುಗುಲೆ ನೆಚ್ಚಿನ ಕೋಟ ನಮನ ಯುವ ಬಾಂಧವರೇ ಮಹಾದೇವಿ ಬಜಕೆರೆ ಕೋಟ ಅವಿಯತ್ತು ಸಾಧನದ ಮುಟ್ಟು ಏರಿದೆ ಸಾಧನದ ಸಾದಿಡೆ ಬಿನ್ನಿ ಬಿಂತಿನಂಚಿನ ಕೋಟ ಇನಿತ ದಿನ 8ನೇ ವರ್ಷದ ಕ್ರೀಡಾಕೂಟಕ್ಕೂ ಅಟ್ಟನೆ ಆತಿನ ನಂಡ ಜನಮಂದಿರಿಗೆ ಮಾತ ಮನ ಉಲ್ಲಾಸ ಕೊರಡು ಪಂಪಿನಂಚಿನ ಮಲ್ಲ ದೃಷ್ಟಿಕೋನ ಅಕಲ್ನ ಅಂಚಿತನ ಕೂಟ ಇನಿತ ದಿನ ಈ ಲೇಸಿಗೆ ಅಣಿ ಆತನೆ ಹೊರ್ಲುದ ಕಲನ್ ಅಟ್ಟನೆ ಮಲ್ದಿನಿ ಕೆಸರ ಮಣ್ಣ ದೈಸಿರುಡು ಗುಪ್ಪು ರಂಗಿತದ ಪರವಾಗಿ ಈ ಕಲ ಇನಿ ಹೊರ್ಲ ರೀತಿಲಿ ಮೂರ್ದು ಬೈದಿನಿ. ಗೌರವಾನ್ವಿತ ಭಾಸ್ಕರ ಎಸ್ ಕೋಟ್ಯಾನ್ರೆ, ಸುಭಾಷ್ ಚಂದ್ರ ಚೌಟೇರಿ ಅಂಚನೆ ಮಾತ ಗಣ್ಯಾತಿ ಗಣ್ಯರನ ಸಮಾಕ್ಷಮಡು ನಡತನಂಚಿನ ಉದೀಪಣದ ಕಾರ್ಯಕ್ರಮ ಇತ್ತೆ ಈ ಕಂಡದ ಸುತ್ತು ಬತ್ತದೆ ಆಟಿಕ್ಕಳಿಂಚನ ಒಟ್ಟುಗು ಸುತ್ತು ಬತ್ತದೆ ಇಡೀ ತಾರಣೆ ಗಡಿಮಲ್ಪುಣಂಚಿನ ಪೊರ್ತು ಬರ್ಪಿಣಂಚಿನ ವಿಘ್ನ ದೋಷಲು ಮಾತ ದೂರ ಆವಡೆ ಕಷ್ಟ ಕಾರ್ಪಣ್ಯಲು ಮಾತ ಮಾಜಿದು ಪಾವಡೆ ನಮ್ಮ ನಮ್ಮಿನಂಚಿನ ದೈವ ದೇವನ ಅನುಗ್ರಹ ಸದಾಕಾಲ ನಮ್ಮ ಪಾಲಿಗೆ ಇಪ್ಪಡೆ ಪನ್ಪುಣಂಚಿನ ಭಕ್ತಿದ ಸಂಕಲ್ಪದ ಮುಖೇನ ಇತ್ತೆ ನಡಪುಣಂಚಿನ ಕಾರ್ಯಕ್ರಮ ಅವು ಇಡೀ ತಾರಣೆ ಗಡಿಮಲ್ಪುಣ ಕಾರ್ಯಕ್ರಮ. ನಮ್ಮ ಮಾತಿರಲ್ಲ ತುಮ್ಮಿನಾಲು ಅಪ್ಪೆ ಭಾರತಾಂಬೆ ಸರ್ವಧರ್ಮದ ಬಂಧುಲೇನು ತನ್ನ ಜಕ್ಕೆಲ್ಲಿದ್ದ ಮಾನವನಾಲು ಅಪ್ಪೆ ಭಾರತಾಂಬೆ ಆ ಭಾರತಾಂಬೆಗೆ ಪುಷ್ಪಾರ್ಚನೆ ಅಂಚನೆ ನಿನ್ನೆ ತೊಡರ ಉದೀಪನ ಸ್ಥಳದ ಸಾನ್ನಿಧ್ಯುಡು ನೆಲೆ ಐನಂಚಿನ ದೈವ ದೇವರೇ ಅನುಗ್ರಹ ಸತ್ತಿಗೆ ದಾತು ಪೊರ್ಲು ಹರಿವಣದಾತು ಉರುಟು ತಿಂಗಾರದಂಚ ಸಿಂಗಾರ ಆಯ್ನ ಸಿರಿಗಂಧದ ಕಮ್ಮೆಣ ಕೊರಪಣಂಚಿನ ತುಳುವ ಬಂಧುಲೇನೆ ಅರ್ತಿ ಪಿರ್ತಿಡು ವಾಲಿಬಾಲ್ ಆ ಕೋರ್ಟದಲ್ಲಿ ಜೋಕುಲು ಗೊಬ್ಬರ ಕೊಡ್ತಾನಪ್ಪ ಮಾತ್ರ ಗೊಬ್ಬರ ಪಡೆದ ಪಾಲು ಪಡೆಯವರ ಬತ್ತನಂಚಿನ ಮಾತ ಊರ ಪರ ಊರ ಮಾತ ಬಂಧುಗಳೆಲ್ಲ ಕಾರ್ಯಕ್ರಮ ಕುಡೂರ ಮೋಕಿಡ್ ಎತ್ಕೊಳ್ಳೋದಿಲ್ಲ ಬತ್ತನಂಚಿನ ಮಾತ್ರೆಗಳ ಈ ಪುರ್ತುಡು ಚಾ ತಿಂಡಿದ ವ್ಯವಸ್ಥೆನ ಮಂದ ದಯದೀದ್ ಕೆಲವೇ ಪುರ್ತುಡು ಮುಲ್ಪ ಚಾ ತಿಂಡಿದ ವ್ಯವಸ್ಥೆ ಮಲ್ಪ ದಯದೀದ ಮಾತೆಲ್ಲ ಚಾ ತಿಂಡಿನ ಸ್ವೀಕಾರ ಮಾಡ್ಕೊಡುದು. ಆದರೆ ನೆಚ್ಚಿನ ವ್ಯಕ್ತಿ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಫಲವತ್ತತೆಡಾದ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಪಾಡಿಕೊನೆಂಚಿನ ಆ ಸಾದಿ ಪಜ್ಜೇಡು ಸುಮಾರು ಸಂಘ ಸಂಸ್ಥೆದ್ದು ಸನ್ಮಾನ ಆತನು. ಕರ್ನಾಟಕ ರಾಜ್ಯ ಪ್ರಶಸ್ತಿ ಕೃಷಿ ಇಲಾಖೆ ಮೂಡಬಿದ್ರೆ ಬೊಕ್ಕ ಸಮಗ್ರ ಕೃಷಿಕ ಪ್ರಶಸ್ತಿಗಳ ಮೇರೆ ಭಾಜನರಾತಿರಿ. ಕರ್ನಾಟಕ ರಾಜ್ಯ ರೈತ ಸಂಘ ಮೂಡಬಿದ್ರೆ ವಲಯ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ರಿಜಿಸ್ಟರ್ ಕೃಷಿ ಇತ್ತದುಲೆ ಕುಡೊಂಜಿ ರೌಂಡ್ದ ಪೊನ್ನ ಜೋಕ್ಲೆನ ಬಲಿಪುಣ ಸ್ಪರ್ಧೆ. ರೆಡಿ 1 2 ಚಪ್ಪಾಳೆ. ಹಲೋ ಅಣ್ಣ, ಒಂದು ನಿಮಿಷ ಪುರ್ಸೋತು ಕೊರೊಡಿರಿ ಎಂಗ್ಲಿಗೆ ಒಂದು ಸನ್ಮಾನ ಕಾರ್ಯಕ್ರಮ ಅವರುಂಡು. ಸರಿ ಸರಿ ಸರಿ. ನಮನ ಯುವ ಬಾಂಧವರು ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಕೆಲ್ಲಪುತ್ತಿಗೆ ಇವರ ವತಿಯಿಂದ ನಡೆಯುವ ಕೆಸಡು ಒಂದು ದಿನ 8ನೇ ವರ್ಷದ ಕ್ರೀಡಾಕೂಟ ವೇದಿಕೆ ಜನ ಸುಧಾಕರ್ ಟಿ ಪೂಜಾರ್ಲಿಕ್ಕೆ ಮುಟ್ಟಲಿದ ಮಾನದಿಗೆ ಮತ್ತೆ ಗೌರವ ಮಲ್ಪೊಡು ವಿನಂತಿ ಅಚ್ಚನೆ ದಳಗುಡ್ಡೆ ಗ್ರಾಮ ಪಂಚಾಯತ್ ಗೌರವಾನ್ವಿತ ಸದಸ್ಯರು ದೀಕ್ಷಿತ್ ಪನಪಿಳ ಮೆರೆಗಲ ಮುಟ್ಟಾಲದ ಮಾನದಿಗೆ ಗೌರವ ಅರ್ಪಿಸುವ ವಿನಂತಿ ಸಾಧನ ಅಣ್ಣ ಐತೆ ಸುತ್ತಮೇಟು ಉಂತಿಲ್ಲ ಮಿತ್ರ ಬೂರ್ನಗೆ ಪತ್ತು ನಂಜೆ ಅಚ್ಚನೆ ನನ್ನೂರಿ ರಾಷ್ಟ್ರೀಯ ಚಿಂತನೆ ಬರಹಗಾರರು ಸುನೀಲ್ ಪನಪಿಲ ಮೆರೆಗಲ ಕಾರ್ಯಕ್ರಮ ಪ್ರೀತಿಪೂರ್ವಕ ಸ್ವಾಗತ. ಅಂಚನೆ ನನ್ನೂರಿ ಯುವ ನಾಯಕಿ ದಿಕ್ ಸಚಿನ್ ಪನಪಿಲ ಮೆರೆಗಲ ಮುಟ್ಟಲದ ಮಾನದಿಗೆ ಮತ್ತು ಕಾರ್ಯಕ್ರಮ ಮೋಕೆಡು ಎತ್ಕೊಂಡ ನಮ್ಮೊಟ್ಟಿಗೆ ಪುನಃ ಚಿನ್ನ ನವೀನ್ ಸಾಲಿಯನ್ ಕಾಂತಾವರ ಯುವ ಮೋರ್ಚಾದ ನಾಯಕಿಯರು ಅರಿಗಲ ಮುಟ್ಟಲಿದ ಮಾನದಿಗೆ ಮದ್ದ ಕಾರ್ಯಕ್ರಮ ಮೋಕೆಡಿಗೆ ಎತ್ಕೊಂಡು ಪಣದ ವಿನಂತಿ ಸಹ. ಕಾರ್ಕಳ ಯುವ ಮೋರ್ಚಾದ ನಾಯಕಿಯರು ಶ್ರೀಯುತ ನವೀನ್ ಸಾಲಿಯನ್ರಿಗೆ ಮುಟ್ಟಲಿದ ಮಾನದಿಗೆ ಮತ್ತೆ ಈ ಕಾರ್ಯಕ್ರಮ ಮೋಕೆಡಿಗೆ ಎತ್ಕೊಂಡು ಪಣದ ವಿನಂತಿ ಸಹ. ಎರಡನೇ ವರ್ಷದ ಕೆಸರದ ಗುಂಪುಗೂ ಊರು ಪರಬಹುದು ಸುಮಾರು ಜನ ಬಿಣ್ಣರ್ನಕ್ಲೆ ಬತ್ತಿದ್ದಾರೆ. ಕೆಲವೇರು ವೇದಿಕೆದ ಮಿತ್ತುಲ್ಲಾರು, ಕೆಲವೇರು ವೇದಿಕೆದ ತಿತ್ತುಲ್ಲಾರು, ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಏರು ಮತ್ತು ಸಹಕಾರ ಕೊಡನುಲ್ಲಾರ. ಸರ್ವರೆಲ್ಲ ಕಾರ್ಯಕ್ರಮ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಿಲ್ಲ. ಮತ್ಯಂತ ಪೊರ್ತು ಪತ್ರಂಚಿನ ಮಾತ್ರೆಗಳ ಕರೀನ 7 ವರ್ಷದ ಈ ವರ್ಷ ಜಾಸ್ತಿ 2ನೇ ವರ್ಷಡು ಸುಮಾರು 1,500 ಜನ ಉನ್ನಸನ ಮಲ್ತ ಅಲ್ಪ ಒಂಜಿ ಸಹಕಾರನ ಕೊಡ್ತಾರೆ. ಬಹುಶಃ ವರ್ಷದ ವರ್ಷ ಜನಸಂಖ್ಯೆ ಜಾಸ್ತಿ ಆವಂದಿ ಪುಣಚಿನ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಮನ ಯುವ ಬಾಂಧವ್ಯರ ಅಟ್ಟಣೆದ ಈ ಒಂಜಿ ಕೆಸದ ಗೊಬ್ಬು ಈತು ಸೊಕ್ಕುದ ಕಾರ್ಯಕ್ರಮ ಯಶಸ್ವಿ ಆವಡ್ದಂಡ ಊರ ಪರವೂರ ದಾನಿಲ್ನ ಸಹಕಾರ ಗೊಬ್ಬು ಕೊಟ್ಟಡು ಗೊಬ್ಬರ ಪಂಚಿನ ಮಾತಾ ಗೊಬ್ಬು ಕ್ರೀಡಾಳುನ ಸಹಕಾರ ಈ ಮಾತಾ ಸಹಕಾರಗಳ ನಿಗ್ಲಿನ ಕುಡೋರ ಮೋಕಿಡ್ ಈ ಒಂಜಿ ಕಾರ್ಯಕ್ರಮ ಎತ್ಕೊಂಡಲ್ಲ. ವೇದಿಕೆದ ಬಲತ ಮೇಟ್ರಿ ಬ್ಯಾಂಡ್ ತಗ್ಲಿಕ್ಕೆ ಒಂಜಿ ಚಪ್ಪರದ ವ್ಯವಸ್ಥೆ ಮಂದಿರ ಅಗ್ಲಿಗೆ ಕುಲ್ಲರ ಅಲ್ಪ ಎದುರು ಒಂಜಾತ ಜನ ಉತ್ತೊಂದುಲ್ಲರನ್ನ ಅಗ್ಲಿಗೆ ಕಂಡ ತೋಜು ಜೈಕ ಬೋಡಿತ್ತನಗ್ಲಿ ಪದ್ದ ಉರುಪಾರುಂಡು ಬ್ಯಾಂಡ್ ಬೊಟ್ಟರುಂಡು ಅಂಚಾದ ಇಪ್ಪುನಗ ಅಲ್ಪ ಎದುಡಿತ್ತನಗ್ಲಿ ನಿಗ್ಲಿ ಜಾಗಲೊಂತ ತೆರವುಗೊಳಿಸವಡು. ಬಾರಿ ಪೊರ್ಲುಡೆ ವಾಲಿಬಾಲ್ ಸ್ಪರ್ಧೆ ನಡ್ತೊಂದು ಬರದುಂಡು. ಬಾರಿ ಪೊರ್ಲುಡ ತೀರ್ಪುಗಾರಿಕೆ ಅಲ್ಪ ಬಹುಶಃ ಒಂಜಿ 4 ಜನ ತಂಡ ಬಾರಿ ಯಶಸ್ವಿಯಾದ ಒವೇರಿದ ತೊಂದರೆಗೂ ಅವಕಾಶಗಳಿಗೆ ಸ್ಪಂದನೆ ಕೊರಂದೆ ಪಂಡ ಬಾರಿ ಪೊರ್ಲುಡೆ ಒವೇರಿದ ಅಲ್ಪ ಸಮಸ್ಯೆ ಇತ್ತು. ಆ ಸಮಸ್ಯೆಯನ್ನು ಬಗೆಹರಿಸಬಹುದು ಮಾತ್ರ ಲೆತ್ತೊಂದು ಪತ್ತೊಂದು ಗೊಬ್ಬು ಮಲ್ತೊಂದು ಅಲ್ಲಿಗೆ ವಿಶೇಷವಾಗಿ ಧನ್ಯವಾದ ಕೊರನ್ಪ ಬಕ್ಕ ಕಡೆತ ಪೊರ್ತು ನಿಕ್ಲ ಪುದರ್ ಪಂಡ ನಿಕ್ಲ ಒಂಜಿ ಗೌರವಲ್ಲ ನಿಕ್ಲ ಮುಲ್ಪ ಕೊರ್ಪ ಪೊರ್ತಂಜಿನ ಒಂಜಿ ಸಂದೇಶನು ನಮ್ಮ ಇದ್ರ ಮಾತೇನೆದಲ್ಲ ಪಟ್ಟೊಂದಲ್ಲ. ಗಣೇಶರೇ ಓ ಕಂಡಡು ಒಂಜಾತಿ ರಂಪುಲಕ್ಕ ಅವನಂಚಿನ ಗೊಬ್ಬುಲು ಅದೇ ಒಂಜಿ ಮೈಟೆ ವಾಲಿಬಾಲ್ ಸ್ಪರ್ಧೆ ಒಂದಿತ್ತು ನನ್ನ ಬೊಕ್ಕೊಂಜಿ ಮೈಟೆ ಲತ್ತ ಪ್ರಾಯದ ಜೋಕುಲ್ ನಾವು ಗೊಬ್ಬುಲು ನಡತೊಂದುಂಡು. ಅದೇ ಒಂಜಿ ವಿಶೇಷವಾದ ಇನಿ ಈ ಕಾರ್ಯಕ್ರಮ ಆಯೋಜನೆ ಆಗ್ತದೆ. ಅದೇ ತುಳುನಾಡದ ಅವಿಯತು ಕಡೆಟಿ ಕೆಸರದ ಗೊಬ್ಬುಲು ಮಾತ್ರ ನಡತೊಂದುಲ್ಲ. ಅದೇ ಅವು ತೂನಗ ಮನಸ್ಸಿಗೆ ಇರ್ಮೆಣೆ ದಿಂದಂಡಲ್ಲ ಗೊಬ್ಬುನಗಲಿಗೆ ಮನ ಉಲ್ಲಾಸ ಕೊರ್ಪುಡು. ಅದೇ ಮನುಷ್ಯನ ಬೇನೆ ಬೆಪ್ಪು ಕಲೆಪ್ಪುನಂಚಿನ ಸುಲಭ ಸಾಧನ ಒಂದು ಕೇಂದ್ರ ಮನೋರಂಜನೆ ಅನ್ಪಂತೀರಿ ಗಣೇಶನ. ಅದೇ ಆಜಿ ದಿನ ಮಲ್ಪುರಂಚಿನ ಉದ್ಯೋಗ ಆಜಿ ದಿನ ಉದ್ಯೋಗದ ಒತ್ತಡ ಒಂಜಾತಿ ಇತ್ತಂದಂಡ ಒಂಜಿ ದಿನ ರಜೆಟ್ ನಮ್ಮ ಈ ಮನೋರಂಜನದ ಕಾರ್ಯಕ್ರಮದ ಭಾಗವಹಿಸಾಯಂದಂಡ ಆ ಒತ್ತಡಲ ಮಾತ್ರ ದೂರಾಪಗೆ ದೂರಾಪ. ಆಜಿ ದಿನ ವಿದ್ಯಾಭ್ಯಾಸದ ಆ ಶಿಕ್ಷಣದ ಒತ್ತಡ ಜೋಕುಲ್ಲ ಮಂಡೆಡಿ ಇತ್ತಿನಂದಂಡ ಒಂಜಿ ದಿನ ಇಂಚಿತ್ತಿನ ಮನೋರಂಜನದ ಕಾರ್ಯಕ್ರಮದ ಭಾಗವಹಿಸನಾಗ ಆ ಒತ್ತಡಲ ಮಾತ್ರ ದೂರ ಆದ ಮನಸ್ಸಿಗೆ ಖುಷಿ ಅವನಿಗೆ ಅಂಚಿತ್ತಿನ ಮನೋರಂಜನೆದ ಕಾರ್ಯಕ್ರಮ ಒಂದು ಗಣೇಶನ. ಅದೇ ದಾದ ಮನ್ಪಾರ ಒಂದು ವಿಷಯದಾದ ಗೊತ್ತುಂಡೆ ಅಲ್ಪ ವಾಲಿಬಾಲ್ ಅಲ್ಪ ಕಂಬುಲ್ನ ಬಲ್ಲುಲ್ಲ ಕಂಡೋಕೆ ಪಾಡುವಿರ ಅಂದ ಇದು ಗೊಬ್ಬು ಮುಗಿದಜಿ ಗೊಬ್ಬು ಮುಗಿನ ಮುಟ್ಟಣ್ಣ ನಮ್ಮ ಮಂತ್ರಂಚನ ವ್ಯವಸ್ಥೆಯಲ್ಲೂ ಅಲ್ಪ ಅವ್ಯವಸ್ಥೆ ಅವರ ಬಲ್ಲಿ ಬಣ್ಣ ಉದ್ದೇಶೋಡು. ಅಣ್ಣ ನಿಗಿಲ ಕೈ ಕೊಡ್ತಾರ ಕಾರು ಕೊಡ್ತು ಬಲ್ಲದ ಮಿತ್ತು ಉತ್ತಂದರ ಒಲ್ಲ ಮೀನು ಕಂಟೆಲ್ ಪೂರ್ಣ ದಾದಾವು ಒಂಜಿ ಶಿಸ್ತು ಬಂದ್ಪುಣ ಪೊಂಜೋಳ್ನ ಕಲ್ಪೋಡ್ಗೆ ಅದೇ ಅಪೇದ ಬೈಟೆ ಪೊಂಜೋಳು ಒಂಜಿ ಏತ ಶಿಸ್ತು ಕುಲ್ದೇರ್ತೋಲೆ ಏರನ್ನಲ್ಲ ಬಲ್ಲಡೆ ಕೈ ಬರ್ತದೇರಾ ಮೂಲದಲ್ಲಿ ಬಲ್ಲಡೆ ಪೂರ ಒಂದೇರು ಪೂರ ನಿಗಿಲ್ಲ ಇಟ್ಟು ತಾರತಮ್ಯ ಮಲ್ದರ್. ಅದೇ ಅಗ್ಲೆ ಕುಲ್ಲರ ಕುರ್ಚಿ ಕೊಡ್ತಾರ ಮಗಳೇ ದಾದ ಕೊಡ್ತಾರ ಒಂದ್ ಅನ್ನ ನಿಲೆಯಲ್ಲಿ ಕೊಡ್ತಾತೆ ಆತ ಸೋಕುದ ಅಂಚ ಕುಡುಂಜಿ ಮನವ ಗೋಪುರ ಅಲ್ಪ ತಯಾರ ಒಂದುಂಡು. ಕರದರ್ತೇರಿಗೆ ಆ ಬಾಲೆ ಬರ್ಪೇತೀನಿ ಎದುರು ಮೇರೆ ಕರದರ್ತೇರ ಬಂಡಿ ಗುಂಡಿ ಮುಲ್ಪಾನೆ ಉಂಡು ನಿನ್ನೇರು ಪಾಪ. ಇಲ್ಲ ಕರದರ್ತೇರಲ್ಲ ಮಲ್ಲೆಜ್ಜೆ ಮೇರೆ ಮಂಡೆ ದರ್ತಿದ್ದೆ ಆತ ಕೈತಾಳು ಓತೊಂದಿ. ಈ ವಿಶೇಷವಾಗಿ ಜ್ಞಾನೋಲು ಮಾತ ಪುಟ್ಟುಣಿಗೆ ಅದೇ ಮನುಷ್ಯಗೆ ಎಂಚಾನ್ ಕೆಂಡಕ್ಕೆ ವಿದ್ಯಾಭ್ಯಾಸ ಬೋರ್ಡು. ಅದೇ ವಿದ್ಯಾಭ್ಯಾಸ ದಯಗೆ ಬೋರ್ಡು ಪಂಡ ನಮ್ಮ ಜ್ಞಾನನು ಅರಲ್ಪರ ಬೋರ್ಡ್ ಅದು ವಿದ್ಯಾಭ್ಯಾಸ. ಅಂಚ ಇನಿ ಆ ಜೋಕ್ಲಿ ಮಾತ ಸನ್ಮಾನ ಅಂದ್ರೆ ರಡ್ಡು ಜೋಕ್ಲಿಗೆ ವಿದ್ಯೆಡೆ ಅತ್ಯಂತ ತೇರ್ಗಡೆ ನೆಂಚಿನ ಜೋಕ್ಲಿಗೆ ಇನಿ ಸನ್ಮಾನ ಕಾರ್ಯಕ್ರಮ. ಸನ್ಮಾನ ಕಾರ್ಯಕ್ರಮ ಅಂದ್ರೆ ಗಣೇಶನ ಅಂದಂದು ಮನುಷ್ಯ ಸಾಧ್ಯ ಇರ್ತಾನಂತ ಉಪಕಾರ ಮಲ್ಪೊಡಿಗೆ ಜಸ್ಟ್ ಮಿಸ್ ಅಂದೆ ದರಿದು ಓದಿತ್ತೆ ಪುಡ್ಡದ್ದು ಅತ್ತೈತೆ. ಮನುಷ್ಯನ ಗುಣ ಎಂಚ ಬೋರ್ಡ್ ಪಂಡ ಒರಿಯಾಗ ಉಪಕಾರದ ಮನೋಭಾವನೆ ನಮ್ಮ ಬೋರ್ಡ್. ಅದೇ ನಮ್ಮ ಸಾಧ್ಯತೆ ನಾತು ಉಪಕಾರ ಮಲ್ಪೊಡು ಬುಂಡು ಉಪದ್ರ ಮಲ್ಪರ ಬಲ್ಲಿಗೆ ಅದೇ ಮಾಡಿದುನ್ನು ಮಾರಾಯ ಒಂಜಿ ಪಾತೆರೊಂಡು ಇರು ಉಪಕಾರ ಬಂಡರತೆ ತುಲೆ ಆ ಕಂಗು ಬೋಪನಾಗ ಏತ್ ಜನ ಉಪಕಾರ ಮಲ್ತಂದುಲ್ಲೆ ಅಂಚಪುರ ಪವರೆ ಉಂಡ ಅಂದ ಅವು ಉಪಕಾರ ತ ಉಪದ್ರ. ಉಪದ್ರ ಉಪದ್ರ ಅಗಲೇತ ಉಪದ್ರ ಒಂಜಿ ಮೇಟು ಗೊಬ್ಬು ನೇಟುಲ್ಲೇರ. ಅದೇ ಆ ಮೇಟು ಬಲ್ಲುಡ ನೇಲ್ ಒಂದು ಉಪದ್ರ ಮಲ್ತಂದುಲ್ಲೇರತ್ತ ಅವಲ್ಲಿ ಅನ್ನ ನಮ್ಮ ಸಾಧ್ಯತೆ ಉಪಕಾರ ಮಲ್ಪುಗ ಉಪಕಾರ ಮಲ್ಪರ ಆಯ್ತಿಂದಲ್ಲ ಆತೆ ಬೋ ಉಪದ್ರ ಮಲ್ಪರ ವರ ಬಲ್ಲಿ ಬಲ್ಲು ಬಲ್ಲು ನನ್ನ ಕೆಕ್ಕಿಲಿ ಹಾಡು ನೋಡ್ಚಿ ಗಣೇಶನ ನಮ್ಮ ವಿಷಯ ನನ್ ಪಂಡ ಸಾಧ್ಯತೆ ನಮ್ಮ ಎಟ್ಟೆ ಕೆಲಸ ಮಾತ್ರ ಮಲ್ತೊಂದು ಬರಡು ದೇವೇನ ಅನುಗ್ರಹ ತಿಕ್ಕುನು. ಅದೇ ನಮ್ಮ ಒಂಜಿ ಮೇಲೆ ನಿಗಲ್ ತಾಟಿ ಕೊಟ್ಟಿದ್ದಾಗಿ ಒಂದು ಮತ್ತೆ ಎಣ್ಣೆ ಒಂದು ಪೊಣ್ಣು ಅಡಿಗೆ ಹಾಕಿನಿ ಮಕ್ಕಳು ತಾಟಿ ಕೊಟ್ಟನಾಗ ಪಾಪ ಬಾಲೆ ಹಾಕಿನಿ ಒಂಚೂರು ತತ್ತಿನತ್ತ ಸರ್ತ ಇತ್ತಿನ ಮಾರೆ ನಿಖಿಲ್ ಒಂಜಿ ಉಪದ್ರ ಮಲ್ಪುವಾರು ನಿಖಿಲಲ್ಲ ಒಂಜಿ ಉಪದ್ರ ಗಣೇಶನ ತಾದಂಡಲ ನಮ್ಮ ತಪ್ಪು ಮಲ್ತಂದ ದೇವೇರಿ ಶಿಕ್ಷಕರು ಪೇರು ಖಂಡಿತ. ಅದೇ ಐಕ ಅನ್ಯಾಯ ಮಲ್ಪರ ಬಾರ ಬಲ್ಲಿ ಅದೇ ಅನ್ಯಾಯಕಾರಿ ಬ್ರಹ್ಮ ಈ ಸುಂದರನ ಸನ್ಯಾಸಿ ಮಾಡಬಹುದೇ. ಸುಂದರ ಒಳ್ಳೆ ನಟ ಅವು ಕೊರ್ಲುದಕ್ಕೆ ಸುಂದರ ಅನ್ನತ್ತೆ ರಮಣದೇ ರಂಡೋಲೇರು ಮುಲ್ಪ ಅಂದ ಅತಿ ಸುಂದರ ಸುಂದರೊಡ್ಲ ಹೆಚ್ಚು ಸುಂದರ ಅತಿ ಸುಂದರ. ಅದೇ ಅಂಚ ನಮ್ಮ ಅನ್ಯಾಯ ಮಾಡ್ತಂದ ದೇವೇರಿ ಶಿಕ್ಷಕರು ಪೇರು ಬಂದ್ಪುಣಕ್ಕೆ ನಿದರ್ಶನ ದಾದ ಅನ್ಪಣ್ಣ ಒಂಜಿ ಮಹಾಭಾರತದ ಕತೆ ನಡತನು. ದ್ರೋಣಾಚಾರ್ಯರು ವಿದ್ಯಾಭ್ಯಾಸ ಕಲ್ಪ ಅರ್ಜುನಗೆ ವಿದ್ಯಾ ಕಲ್ಪ ಹೊಂದಿತ್ತೆ. ವಿದ್ಯಾ ಕಲ್ಪ ಹೊಂದಿಪ್ಪಾಗ ದ್ರೋಣನ ಒಂಜಿ ದ್ರೋಣಾಚಾರ್ಯನ ಮೂರ್ತಿ ಇದು ಏಕಲವ್ಯ ಒಂಜಿ ಕಟ್ಟಿಟ್ಟು ವಿದ್ಯೆ ಕಲ್ತೊಂದಿತ್ತೇರಿಗೆ. ಅದೇ ಗುರುಕುಲು ಎಲ್ಲ ಗುರುಕುಲು ದ್ರೋಣಾಚಾರ್ಯರು ಪಂಡದ ವಿದ್ಯೆ ಕಲ್ತೊಂದಿತ್ತೀರಿ. ಆ ಸಂದರ್ಭ ಉನ್ನೇನು ತುಯ್ನಂಚಿನ ಒಂಜಿ ದೂರುಡು ನಾಯಿ ಬೊಬ್ಬಕ್ಕೆ ಬಾರ್ನಕ್ಕೆಂಡು ಆ ನಾಯಿನ ಒಂಜಿ ಪಗರಿದ ಮುಖಾಂತರ ಬಾಯಿ ಮುಚ್ಚಬೇರು ಏರು ಏಕಲವ್ಯ ಏಕಲವ್ಯ ಉನ್ನೇನು ತುಯ್ನಂಚಿನ ಅರ್ಜುನೆ ದ್ರೋಣಾಚಾರ್ಯರ ದೂರು ಪೋದು ಕೊರ್ಪೇರು. ದ್ರೋಣಾಚಾರ್ಯ ಬತ್ತದು ಮೂಲ ಒಂಜಿ ದಾಕ್ಷಿಣ ಅದೇ ದಾಕ್ಷಿಣ ಡಂಕ್ ಡಮ ಡಿಮ್ ಆ ಪಿರಾಡು ಕಾತು ಕೊಲ್ತಾಕಲ ಮೋನೆ ಈತಿ ಇಲ್ಲ ದಂತೋಲತ್ತ ಮೋಲು ಪಾಪ ಆರ್ನ ಮೋನೆ ಅಂಚಾಂಡ ಮೇರ್ ದ್ರೋಣಾಚಾರ್ಯಗಳ ಅಭಿಮನ್ಯುಗಳ ಅಡಯಾನು ಅಡಯ ಎನ್ನುವ ಸಂದರ್ಭಡೆ ದ್ರೋಣಾಚಾರ್ಯನ ಬಿರುಳಿಗೆ ಒಂದು ಗಾಯ ಆಗುದು. ಅಗಲ ಅಡಯ ಸಂದರ್ಭ ದ್ರೋಣಾಚಾರ್ಯನ ಬಿರುಳಿಗೆ ಗಾಯ ಆಗುದು. ಅಪಗ ಇನ್ನು ಚಿಂತನೆ ಮಲ್ಪೇರಿಗೆ ದ್ರೋಣಾಚಾರ್ಯನ ದಯಂದಕ್ಕೆಲ್ಲ ಅಭಿ ಅರ್ಜುನನ ಪಾದರ ಕೇಳಿದು ಯಾನ ಆನೆ ಏಕಲವ್ಯನ ಇನಿ ಅವೇ ಅರ್ಜುನನ ಮಗನ ಕೈಟೆ ಒಂಜಿ ಗಾಯ ಮಾಡಿದ್ದೊಂದು ಮಾಡಿ ಕೊರ್ಪೇರು ನಿದರ್ಶನ ಬಂದಿರಬೇಕು. ನಮ್ಮ ತಪ್ಪು ಮಲ್ತಂದ ತಪ್ಪುಗೂ ಸರಿಯಾದ ಶಿಕ್ಷೆ ಖಂಡಿತವಾಗ್ಲಿ. ಈಗ ತಪ್ಪು ಮಲ್ಪಂದೆ ಬದುಕುಡು ನಮ್ಮ ತಪ್ಪು ಮಲ್ತಂದಲ್ಲ ಬೊಕ್ಕೊಂಜಿ ಸಾರಿ ತಪ್ಪು ಮಲ್ಪಂದಿಲೆಕ್ಕ ನಮ್ಮ ನಮ್ಮ ಜೀವನವನ್ನು ತೊಡಗಿಸಾವು. ಈ ಪೊರ್ತುಡು ನಮ್ಮಡಪ್ಪ ಒಂಜಿ ವಿಶೇಷ ರೀತಿಯಲ್ಲಿ ಎರಳನೆ ಗಿಡಿಯದು ಬಹುಮಾನ ಪಡೆಯಲಿಂಚಿನ ಓಟಗಾರ ನಂದಲಿಕ್ಕೆ ಶ್ರೀಕಾಂತ್ ಭಟ್ರನ ಎರಳನೆ ಗಿಡಿಯದು ಅನೇಕ ಬಹುಮಾನ ಪಡೆಯಲಿಂಚಿನ ಓಟಗಾರೆ ಬಂಬ್ರಾಣ ಒಂದಿ ಈ ಪೊರ್ತು ನಮ್ಮಡಪ್ಪ ಜೊತೆಯಾದರೆ ಗೌರವಾನ್ವಿತ ಬಂಬ್ರಾಣ ಒಂದಿ ಶೆಟ್ಟಿ ವೇದಿಕೆಗೆ ಗೌರವ ಪಡೆದ ವಿನಂತಿ ನಮ್ಮ ಹಲೋ ಒಂದು ಬಾರಿ ವಿಡಿಯೋ ಒಂದು ವೈರಲ್ ಆಗಿತ್ತು. ಇರಿತ ದಿನ ಪುರುಷರಿಗೆ ವಾಲಿಬಾಲ್, ಹಗ್ಗಜಗ್ಗಾಟ, ಗೋಪುರ ಏರಿಕೆ, ಕರದರ್ಪಣ ಸ್ಪರ್ಧೆ, ಬಲ್ಪಾಟಿಗೆ ಅಂಚನೆ ಅನಾಥ ಕುಶಲ ಗೊಬ್ಬುಲ್ ನಡಪರೆಂಡು ಪೊಣ್ಣು ಪಂಜುಗಳಿಗೆ ಥ್ರೋಬಾಲ್, ಹಗ್ಗಜಗ್ಗಾಟ, ಬಲ್ಪನ ಸ್ಪರ್ಧೆ, ಮಡಕೆ ದರ್ಪಣ ಸ್ಪರ್ಧೆ, ಪಾಲ ಬೈಪನ ಸ್ಪರ್ಧೆ, ಅಂಚನೆ ಜೋಕ್ಲಿಗೆ ಸಂಗೀತ ಕುರ್ಚಿ, ಬಲ್ಪನ ಸ್ಪರ್ಧೆ, ಕರದರ್ಪಣ ಸ್ಪರ್ಧೆ, ಲಿಂಬೆ ಚಮಚ ಓಟ, ನಿಧಿ ಶೋಧನೆ ಹೆಚ್ಚಿನ ಅನಾಥ ಕ್ರೀಡಾಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ ಶಿವಕರ್ಲ ವೇದಿಕೆಗೆ ಬರಡು ಪಡ್ಪಡಿಸಿದ ವಿನಂತಿ ಮತ್ತೊಂದು. ಪೊಂಜೋಲ ವಿಭಾಗದ ಬಲ್ಲು ಇಪ್ಪುನ ಸ್ಪರ್ಧೆಗೆ ಅಲ್ಪ ಪುದರ್ ಕೊರಡ ಕೇರಿದ ಅವಕಾಶ ಏನಾದ್ರು ಬೇಗ ಕೊರಡು. ಕೆಲವೇ ಪೊರ್ತುಡು ಅಲ್ಪ ವೇಳಾಪಟ್ಟಿ ಪ್ರಕಟ ಅಲ್ಪ ಅಂಚನೆ ಥ್ರೋಬಾಲ್ ಸ್ಪರ್ಧೆದಲ್ಲ ವೇಳಾಪಟ್ಟಿ ಪ್ರಕಟ ಅಲ್ಪ ಪುದರ್ ಕೊರಡ ಅಕೇರಿದ ಅವಕಾಶ ಅಲ್ಪ. ಓ ನಮ್ಮ ಕೆಲವು ಕಡೆ ಮಾತ್ರ ಪಂಪ ಮಸ್ತ್ ಕಡೆ ಮಾತ್ರ ಪಂಪ ಏನಂದ್ರೆ ಈ ಕೆಸರು ತಗೊಬ್ಬದ ಇನ್ನಿತ ವಿಶೇಷ ದಾದಾನಿಕೆಂದ್ರ ಏತೋ ಸನ್ಮಾನ ಕಾರ್ಯಕ್ರಮ ಮಾತ್ರ ನಡೆದು ಬರ್ತಿದೆ. ಅದೇ ಸನ್ಮಾನ ಇಂಚ ಪಂಡ ಬೇತೆ ಬೇತೆ ಕ್ಷೇತ್ರದ ಸಾಧನೆ ಮಂತನಗೆ ಮಾತ್ರ ಈ ಸನ್ಮಾನ ಇದು ಅಭೂತಪೂರ್ವ ಕ್ಷಣ. ಅದೇ ಈ ಪ್ರತಿಭೆಗೆ ಸುವರ್ಣ ಅವಕಾಶ ಮಂತು ಕೋರ್ಪಣಂಚಿನ ಸುಂದರ ವೇದಿಕೆ ಉಂಟು. ಅದೇ ಇನ್ನು ಪ್ರತಿಭೆ ಗುರುತಿಸಬಡುದಂಡ ಆ ಪ್ರತಿಭೆ ಅನಾವರ ಆವಡುದಂಡ ಇಂಚಿತ್ತಿನ ವೇದಿಕೆಯಲ್ಲಿ ಮಾತ್ರ ಇನ್ನು ಸೃಷ್ಟಿ ಅವರು. ಅದೇ ಅವೇಗ ಬೋಡದ ನಮನ ಯುವ ಬಾಂಧವರೇ ಬೊಕ್ಕ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿದಾಗಲಿ ಕಾರ್ಯಕ್ರಮ ಆಯೋಜನೆ ಮಾಡಿದಲ್ಲಿ ಅದೇ ಜೋಕುಲಿನ ಉಮೇದು ಪುಟ್ಟವಣಂಚಿನ ಮಲ್ಲ ವ್ಯವಸ್ಥೆ. ಅದೇ ದಯಗೆ ಇತ್ತೇನೆ ಜೋಕುಲಿನ ಈ ವೇದಿಕೆಗೆ ಇತ್ತೊಂದು ಬರಡು ಪಂಡ ದುಪ್ಪದ ದಿನಕುಲಿಡೆ ಈ ಜೋಕುಲು ಆ ಹಂತಕ್ಕೂ ಪೋಪ ಅಂದ್ಕೊಂಡ್ರೆ ನಮಗೆ ಗೊತ್ತಿಜ್ಜಿ. ಗೊತ್ತಿಜ್ಜಿ. ಇದರಿಂದ ಈ ಪ್ರತಿಭೆ ನಾಲ್ಕು ಜನ ತಿಂದು ಖುಷಿ ಆಡೋದಂದ್ರೆ ಜೋಕ್ಲಿಗೆಲ್ಲ ಖುಷಿ ಆಗುದು. ಅಗ್ಲಿಕ್ಕೆ ನನಾತ ಇದು ಉಮೇದು ಪುಟ್ಟುದು ಐತೆ ಬೊಕ್ಕಾತ ಪರಿಣತರ ಪೇರು ಬೊಕ್ಕಾತ ಐತ ಬಗ್ಗೆ ಅಭ್ಯಾಸ ಮಲ್ಪೇರು ಆ ಮುಖೇನಾಗಲಿ ಎತ್ತರ ಮಟ್ಟಕ್ಕೆ ಬೆಳೆದು ಒಂಥರ ಸಾಧ್ಯತೆ ಉಂಟು. ಐಕೆ ಒಂದು ಇಲ್ಲಿಯ ಉದಾಹರಣೆ ಒಂದು ಕಡಿತ ಶಾಲೆಯ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮನ ಆಯೋಜನೆ ಮಲ್ಪೇರು ಶಾಲೆದ ವ್ಯವಸ್ಥಾಪನಾ ಮಂಡಳಿ ಆಯೋಜನೆ ಮಲ್ಪನಂಚಿನ ಸಂದರ್ಭ ಜೋಕುಲಿಡ ಕೇಳ್ಬೇಕು ಪೌರಾಣಿಕ ನಾಟಕದಲ್ಲಿ ಯಾರಿಗೆಲ್ಲ ಅಭಿನಯ ಮಾಡುವುದಕ್ಕಾಗಿ ಆಸಕ್ತಿ ಉಂಟು ಆಸಕ್ತಿ ಇದೆ ಎಂದು ಆ ಪೊರ್ತುಡು ಒಂಜಿ ಬಾಲೆ ಲಗದು ಉಂಟುದು ಪಂಡಿಗೆ ಅಪ್ಪ ನಾನು ಅಭಿನಯ ಮಾಡ್ತೇನೆ ಸುರೂಪ ಒಂಜಿ ಬಾಲೆ ಲಗದು ಉಂಟುದು ಪಂಡಿಗೆ ಟೀಚರಿಗೆ ಬಾರಿ ಖುಷಿ ಆಗುಂಡು ಬಾಲೆ ಲೆಪ್ಪೇರು ನಿಕ್ಕ ಅಭಿನಯ ಮಲ್ಪರ ಆಸಕ್ತಿ ಇದ್ದರೆ ನಿಕ್ಕ ಖಂಡಿತ ಸುರುತ ಅವಕಾಶ ಕೊರ್ಪ ಅನ್ಕೊಂಡಿರಿ ಬೊಕ್ಕದ ಮತ್ತೆ ಜೋಕುಲಿನ ಪಿಂಚೀರು ಒಂದಿನ ಪೌರಾಣಿಕ ನಾಟಕನೇ ತಯಾರು ಮಾಡ್ತೇನೆ. ಅಭ್ಯಾಸ ಪೂರ ಆಂಡಿ ನಾಟಕ ಶುರು ಆಂಡಿ ನಾಟಕ ಶುರು ಆನಾಗ ಈ ಬಾಲೆಗೆ ಶುರು ಕೈದತ್ತಿನ ಬಾಲೆಗೆ ನಾರದನ ಪಾತ್ರ ಕೊಡ್ತಾರೆ. ಬೊಕ್ಕದ ಜೋಕ್ಲೆ ಬೇತೆ ಬೇತೆ ಪಾತ್ರ ಪಾತ್ರ ಕೊಡ್ತಾರೆ. ವೇದಿಕೆಡೆ ಬ್ರಹ್ಮನ ಡೈಲಾಗ್ ಅವನು ಬ್ರಹ್ಮೆ ಭಾರತನ ಹುಡುಗಿ ಪಾತ್ರ ಬ್ರಹ್ಮನ ಸಂಭಾಷಣೆ ಮಾತ್ರ ಮುಗಿದಾನ ಮುಗಿದಾನಾಗ ನಾರದನ ಎಂಟ್ರಿ ಅವನು ನಾರದನ ಅಂದಾಗ ನಾರದೆ ಮುಂಡೆದ ಬಲ್ಲೆ ಪುಣ್ಯದ ಕುಳ್ಳಿ ಲೆಕ್ಕ ಒಂಜಿ ಮೂಟಿಡು ಬಾಲೆ ಕುಲೋ ಒಂದುಂಡಿಗೆ ಅದನಗ ದಾದಾ ಮಲ್ಪೇರನ್ನು ಪಂಡ ಆ ಟೀಚರ್ ಅಡಿ ಸೀದಾ ನಿಮ್ಗೆ ಈಗ ಪ್ರವೇಶ ಉಂಟು ನೀನು ಹೋಗ್ಬೇಕು ಅಂತ ಬಂದಾಗ ಟೀಚರ್ ಆ ಬಾಲೆ ಪಂಪನಿಗೆ ನಮ್ಗೆ ಹೆದರಿಕೆ ಆಗ್ತಾ ಇದೆ ದಯನ್ಲಿಕ್ಕೆಂದ ಸೈಡ್ ವಿಂಗ್ ಬಾಲೆ ತೂತುದು ಜನಕ್ಲಿಂಗ್ ಆ ಜನಕ್ಲಿಂದ ತೂದು ಬಾಲೆಗೆ ಬೋಡಿಗೆ ಪುಟ್ಟುದು ಐಕಿ ಬಾಲೆ ಒಂದು ಬರಿಟು ಕುಣದಿಪ್ಪುಂಡು ಟೀಚರ್ ಪಂಡಿರಿಗೆ ನೀನು ಹೋಗ್ಲೇಬೇಕು ಅಂತ ಪಂಡದು ಆ ಬಾಲೆಯನ್ನು ಕೊಡಂತಿದ್ದು ವೇದಿಕೆಗೆ ನುಗ್ಗಿ ನೆಕ್ಸ್ಟ್ ಮ್ಯಾಚ್ ವೇದಿಕೆಗೆ ನಮನ ಯುವ ಬಾಂಧವ್ಯರು ನಿಟ್ಟೆ ಟಾಸ್ ಬರೋಣ ನಮನ ಯುವ ಬಾಂಧವ್ಯರು ನಿಟ್ಟೆ ಬೊಕ್ಕ ಸೋಮನಾಥೇಶ್ವರ ಬೆಳವಾಯಿ ವೇದಿಕೆಗೆ ನುಗ್ಗುನಾಗ ಅವಳು ಬ್ರಹ್ಮನ ಡೈಲಾಗ್ ಬೊಕ್ಕ ಜೋಕುಲು ಕಲ್ಪದ ಕೊಟ್ಟೆ ಮಾತ್ರ ಅಂತ ಬಂದ್ಬಿಡು ಬ್ರಹ್ಮನ ಡೈಲಾಗ್ ನಾರದ ನೀನು ಏನು ಬಂದದ್ದು ಅಪ್ಪಗ ಬಾಲೆ ಪಂಡಿತಾದ ಗೊತ್ತಿಲ್ಲ ನಾನು ನಾನಾಗಿ ಬಂದದಲ್ಲ ನನ್ನನ್ನು ಟೀಚರ್ ಜೋಡಿದ್ದು ಅಲ್ಲಿ ಅಲಕ್ಕ ಹೋಯ್ಜ ಉಮೇದ್ ಇಪ್ಪುಡು ಜೋಕುಲಿಗೆ ಅಣ್ಣ ಸಭೆ ತೂನಾಗ ಪೋಡಿಗೆ ಅಣ್ಣ ಸಭೆ ತೂವರು ನನ್ನ ಇಂಚಿತ್ತಿನ ವೇದಿಕೆ ಆ ಜೋಕುಲಿನ ಕಡಬುಡು ನಮ್ಮ ಧೈರ್ಯ ದಿಂಜವು ಆ ಧೈರ್ಯ ದಿಂಜ ಅನ್ನೊಂದ ದುಃಖದ ದಿನಕುಲೆಡೆ ಈ ಜೋಕುಲು ರಾಷ್ಟ್ರ ಮಟ್ಟಕ್ಕೆ ಎತ್ತರದ ಸಾಧ್ಯತೆ ಉಂಟು. ಸತೀಶರ ಒಂದು ಊರ್ದ ಜಾತ್ರೆದ ಕೌಚಿ ಗುಬ್ಬಾರೆ ಕಂಡೊಡಿಯತ್ತು ಜನ ಉಳ್ಳೇರ ಅವರಿಗೆ ಜಾಸ್ತಿ ತುವಾರೆ ಜನ ಉಳ್ಳೇರು. ಅದೇ ಒಂದು ಈ ಕೆಲ್ಲ ಪುತ್ತಿಗೆದ ಮಣ್ಣದ ಜನಗಳ ಆಸಕ್ತಿ ಅದೇ ಈ ಕೆಲ್ಲ ಪುತ್ತಿಗೆದ ಮಣ್ಣಡಿ ಪುಣಂಚಿನ ಶಕ್ತಿ ಅದೇ ಈ ಕ್ರೀಡಾಕೂಟಡಿ ಪುಣಂಚಿನ ತಕ್ಕ ಅದೇ ತಾಕತ್ತು ಐತ ಮುಖೇನ ಈ ಜನ ಸಂಕುಳೆ ಮುಲ್ಪ ಸೇರ ಸಾಧ್ಯತೆ ಅದು. ಅದೇ ಸುಮಾರು 1,500 ಜನ ಅತಿ ಜಾಸ್ತಿ ಸ್ವಲ್ಪ ಉಲಸನ್ನು ಸ್ವೀಕಾರ ಮಾಡ್ತಾರೆ. 1,500 ಬಟ್ಟಲು ಖಾಲಿ ಹತ್ರ ಪಂಡ ಒಂಜಿ ಬಾರಿ ಎಡ್ಡೆ ಸಂಗತಿ ಇದೆ ಪಂಡ ಮಂತ್ರನಾಯ್ಕ ಒಂಜಿ ಸಾರ್ಥಕ ಭಾವ ಆಗಲೇ ಮೂಡು ದಾನೋಡು ಶ್ರೇಷ್ಠವಾಯಿನ ದಾನ ಅನ್ನದಾನ ಅಂತ ಬಂತೀವಿ ಅದೇ ಅಂಚಿತ್ತಿನ ದಾನ ಇನಿ ಪಟ್ಟುದಾತೀನಿ ಮಾತೆಲ್ಲ ಒನಸ ಸ್ವೀಕಾರ ಮಾಡಿರಿ ನನ್ನ ಪಾಂಡುನ ಸನ್ಮಾನ ಕಾರ್ಯಕ್ರಮ Thank you. ಶ್ರೀದೇವಿ ಅರ್ಥ ಮೂವರ್ಸ ಮಾಲಕರು ಶ್ರೀಯುತ ಸುಹಾನ್ ದಲಿತ ಮಿತ್ತ ವೇದಿಕೆ ಬರಡು ಬಣದ ಸ್ವಾಗತಿಸುವುದಲ್ಲ. ಶ್ರೀದೇವಿ ಅರ್ಥ ಮೂವರ್ಸ ಮಾಲಕರು ಶ್ರೀಯುತ ಸುಹಾನ್ ದಲಿತ ಮಿತ್ತ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂದದಲ್ಲ. ನಮ್ಮ ವಾಲಿಬಾಲ್ ನಮ್ಮ ಜವನಿ ಇಟ್ಟದೆ ನಮ್ಮ ವಾಲಿಬಾಲ್ ಬೋರ್ಡು ಗಣೇಶರ ಓ ಓ ಹಾಗೆ ಕೊಡುವುದ ಪದ ಪಾಟಿ ಪದ ಉರ್ಕೆ ಪುಣ್ಯಾತ್ಮಿತ್ಯಕೇನ್ ಆನಲೆಗದ ಲೆಜ್ಜನ್ ಆಟ ಹುಡುಗಾಟವು ಬಾರಿ ಪೊರ್ಲುಡೆ ಪದನುಡಿ ಸೈನಂಚಿನ ಬ್ಯಾಂಡ್ ವಾದಕರ್ನಕ್ಲಿಗೆ ಸೇರಿದ ಸಮಸ್ತರ ಪರವಾದ ಧನ್ಯವಾದ ಅಭಿನಂದನೆ ಪೊರ್ತರು ಸಲ್ಲಿಸವ. ವಾಲಿಬಾಲ್ ತಂಡದ ಐದು ಐನಾತ ಬೇಗ ಸಹಕಾರ ಕೊರಡು ಸುಮಾರಾದ 5 ಗಂಟೆದ ಪೊರ್ತುಗು ಸಮರೂಪ ಸಮಾರಂಭ ಈ ವೇದಿಕೆ ನಡಪನೆಂಡು ಐದು ಅತಿ ಹೆಚ್ಚು ತಂಡಲು ಭಾಗವಹಿಸಾದ ವಾಲಿಬಾಲ್ ಕೂಟ ತೀರ್ಪುಗಾರಿಕೆಯರು ಬಾರಿ ಪೊರ್ಲುಡೆ ಅಲ್ಪ ಪಂದ್ಯಾಟನು ಆಯೋಜನೆ ಮಲ್ತದೊಲ್ಲೇರು ಗೊಬ್ಬರ ಬೈದಿನಂಚಿನ ಆಟಗಾರನಗ್ಲ ಐನಾತ ಪೊರ್ಲುದ ಸಹಕಾರ ಕೊರ್ಲಿ ಬಂಡಲ ಈ ಪೊರ್ತರು ವಿನಂತಿಸಾವಂದಲ್ಲ. ನಮ್ಮೊಟ್ಟಿಗೂ ಜೊತೆಯ ತೆರೆಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ಕೆಲ್ಲಪುತ್ತಿಗೆ ಮೆರೆಲ್ಲ ಗುರುತಿಸಾದ ಗೌರವಿಸಾವಲ್ಲ ಇದೀಗ ಮಿತ್ತ ಮತ್ತರ್ಮೆ ಬತ್ತೆಂಗ್ ಕೊರ್ಪಂಚಿನ ಮುಟ್ಟಲೆದ ಮಾನತಿಗೆಯನ್ನು ಸ್ವೀಕಾರ ಮಲ್ಪೊಡುದು ಈ ಪೊರ್ತರು ವಿನಂತಿಸಾವಂದಲ್ಲ. ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ಕೆಲ್ಲಪುತ್ತಿಗೆ. ಹಲೋ ಎಸ್ಎಂಸಿ ಒಂಟಿಕಟ್ಟೆ ಎ ಬೊಕ್ಕ ಸೋಮನಾಥೇಶ್ವರ ಬೆಳವಾಯಿ ಬಿ ಅಣ್ಣ ಒಂಟಿಕಟ್ಟೆ ಬೊಕ್ಕ ಬೆಳವಾಯಿ ವಾಲಿಬಾಲ್ ಅಲ್ಪ ಟಾಸ್ ಬೋರ್ಡ್ ಟಾಸ್ ಬಲೆ ಒಂಟಿಕಟ್ಟೆ ವರ್ಸಸ್ ಬೆಳವಾಯಿ. ಜಗದೀಶ್ ಶೆಟ್ಟಿ ಕೆಲ ಮೇರೆಗೆ ಮುಟ್ಟಲದ ಮಾನತಿಗೆ ಮಲ್ತದೆ ಈ ಪೊರ್ತರು ಗೌರವ ಸಂದಾಯಕ್ಕೆ ಮಲ್ಕೊಂಡು ವಿನಂತಿಸಾವುದಿಲ್ಲ. ಅಣ್ಣ ಬೆಳಗಲ್ವಲೆ ಸೋಮನಾಥೇಶ್ವರ ಬೆಳವಾಯಿ ಟಾಸ್ ಬಲೆನಾ ಸೋಮನಾಥೇಶ್ವರ ಬೆಳವಾಯಿ ಅನ್ನ ಅಲ್ಪ ವಾಲಿಬಾಲ್ the ನೊನ್ನೆ ಚಿಮ್ಮಿಗೆ ಪಿದರೋಡು ಪಣದು ಸೌದಲ್ಲ ಕಂಡನಿಲಿಕ್ಕೆ ಗೊಪ್ಪೋಲು ದಿಂಜೊಂದು ಪುನಚಿನ ಪೊರ್ತು ಸರಿಯಾದ ಬಯ್ಯ 5 ಗಂಟೆಗೆ ಸರಿಯಾದ ಸಮಾರೋಪ ಸಮಾರಂಭ ಈ ವೇದಿಕೆ ನಡಪರೆಂಡು ಬಾರಿ ದೂರರ್ದು ಪುರ ತಂಡೋಲು ಬತ್ತ ನಡೆದ ಹತ್ರ ಪೊರ್ತುಗು ಸರಿಯಾದ ಆ ತಂಡೋಲಿನ ಬುರ್ದು ಕೊರ್ಪಣವು ನಮ್ಮ ಜವಾಬ್ದಾರಿ. ಬತ್ತನಂಚಿನ ಮಾತಾ ತಂಡೋಲ ಲೆತ್ತಿ ಕೂಡಲೇ ಅಲ್ಪ ಬತ್ತದ ಸಹಕಾರ ಕೋರ್ದು ಈ ಪಂದ್ಯಾಟು ಯಶಸ್ವಿ ಮಲ್ತು ಕೋರ್ಲಿ ಪಣದಿ ಪೊರ್ತರು ವಿನಂತಿ ಸೌಂದಲ್ಲ. ಗಣೇಶನ ನನ್ನ ಕೆಲವೇ ಪೊರ್ತುಡು ಅಲ್ಪ ಉಣಸು ಮಲ್ಪರೆ ಬಾಕಿ ತರಂಗಲ್ಲ ಉಣಸು ಕೊಡೋರ ತಯಾರು ಮಾಡಿದವರು ಬಹುಶಃ 1,500 ಜನಕ್ಕೆ ತಯಾರು ಮಾಡಿದ ಉಣಸು ಮುಗಿದು ಕೊಡೋರ ಬೋಡೈನತ್ ಉಣಸು ಅಲ್ಪ ತಯಾರು ಮಾಡಿದವರು ಉಣಸು ಮಲ್ಪರೆ ಎರಡನ್ನ ಬಾಕಿ ತನ್ನ ಅಲ್ಪ ಬೋದು ಉಣಸನ್ನು ಸ್ವೀಕಾರ ಮಲ್ಪೋಡು ಪಂಡಿ ಪೊರ್ತರು ವಿನಂತಿ ಸೌಂದಲ್ಲ. ಗಣೇಶನ ಓ ಕೆಲ್ಲ ಪುತ್ತಿಗೆ ನಡಪುನಂಚಿನ ಕಾರ್ಯಕ್ರಮ ಅವು ಒಂದು ಅರ್ಥಪೂರ್ಣವಾದ ಕಾರ್ಯಕ್ರಮವಾದ ಮೂರ್ದು ಬರೋದು ಖಂಡಿತವಾದ್ಲ. ಈ ಲೇಸು ನನ್ನ ಕೆಲವೇ ಪುರ್ತುಡು ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಪಾಂಡು ಎರುಕು ಸನ್ಮಾನ ಕಾರ್ಯಕ್ರಮ ಅದೇ ಎರುಕು ಸನ್ಮಾನ ಮಲ್ಪುನಂಚಿನ ಒಂದು ಅಪರೂಪದ ಕ್ಷಣಲ ಮೂರ್ದು ಬರ್ಪುಂಡು. ಅದೇ ಆ ಪೊರ್ತುಡು ಆಪುನಾರು ಪುತ್ತೂರುಡು ಹಿಂದುತ್ವದ ಕ್ರಾಂತಿ ಪುಟ್ಟೈನಾರು. ಕೇವಲ ಪುತ್ತೂರು ಮಾತ್ರ ತಂದೆ ಇಡೀ ರಾಜ್ಯಡೆ ಹಿಂದುತ್ವದ ಕೋಡಿನೆ ಬಿತ್ತಾರ ಮಲ್ತನಂಚಿನ ಒರಿ ಧೀಮಂತ ನಾಯಕರು, ಹಿಂದುಲಿನ ಸಾಮ್ರಾಟ್, ಹಿಂದುತ್ವದ ಕೊಡಿಯಡಿಗೆ ನಿರಂತರವಾದ ಚಾಕ್ರಿ ಮಲ್ತು ದೀಪನಾರು ಅರುಣ್ ಕುಮಾರ್ ಪುತ್ತಿಲ ಆ ಪುರ್ತುಡು ಜೊತೆಯವರಲ್ಲಿ ಆರ್ನ ಆಗಮನದ ನಿರೀಕ್ಷೆ ನಮ್ಮ ಮಾತಿರೋಲ್ಲ. ನನ್ನ ಕೆಲವೇ ಪುರ್ತುಡು ಆರು ನಮ್ಮಡಪ್ಪ ಜೊತೆ ಯಾಪೇರು ಆರು ಇಪ್ಪುನಂಚಿನ ಶುಭ ಸಂದರ್ಭಡೆ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಪಾಂಡು ಎರುಕು ಸನ್ಮಾನ ಅಂಚನೆ ನಂದಲಿಕೆ ಶ್ರೀಕಾಂತ್ ಭಟ್ರಿಗೆ ಜೊತೆಗೆ ರೆಂಜಾಳ ಕಾರ್ಯ ಸಂಜೀವ ಪೂಜಾರಿಗಳ ಸನ್ಮಾನ ಕಾರ್ಯಕ್ರಮ ನಡಪರವುಂಡು. ಅದೇ ಹಿಂದೂ ಪಂಡ ಶಕ್ತಿ, ಹಿಂದೂ ಪಂಡ ಭಕ್ತಿ, ಹಿಂದೂ ಪಂಡ ಸಮಾಜ, ಹಿಂದೂ ಪನ್ಪುಡವು ನಮ್ಮ ಆತ್ಮ ಉಸುಲಾದೆ ಹಿಂದುತ್ವನೇ ತನ್ನ ಜಬೇದಾರಿದ ಕೆಲಸ ಪನ್ಪುನಂಚಿ ನೆಲೆಟೆ ಚಾಕ್ರಿ ಮಲ್ತು ನಿಪ್ಪುನಾರೆ ಅರುಣ್ ಕುಮಾರ್ ಪುತ್ತಿಲ ನನ್ನ ಕೆಲವೇ ಪುರ್ತು ನಮ್ಮಡಪ್ಪ ಜೊತೆಯಾವರಲ್ಲ. ಪುತ್ತೂರಿನ ಪುತ್ತಿಲ ಕೆಲ್ಲ ಪುತ್ತಿಗೆಗೆ ಅದೇ ಪುತ್ತೂರಿನ ಪುತ್ತಿಲ ಕೆಲ್ಲ ಪುತ್ತಿಗೆಗೆ ಅಲ್ಲ ಅಲ್ಲ ಅಂಚನೆ ಕಂಬಳಡೆ ನಾವೆಡ್ದ ಮಲ್ಲು ವಿಭಾಗದ ಎರಲೇನಿಗಿಟ್ಟದೆ ಸತತವಾದ ಬಹುಮಾನ ಪಡೆಯಿನಾರು. ನಾವೆಡ್ದ ಮಲ್ಲು ವಿಭಾಗದ ನಿರಂತರವಾದ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನಂಚಿನ ಒರಿ ಓಟಗಾರೆಯಾದಿಪ್ಪುನ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಅರೆಗಳ ಇನಿತ ದಿನ ಸನ್ಮಾನ ಕಾರ್ಯಕ್ರಮ ಆ ಪೊರ್ತು ನಡಪರವುಂಡು. ಇನ್ನೇನೆತ್ತಿನಲ್ಲ ಸನ್ಮಾನದ ಗೌಜಿ ಗಣೇಶನ ಸನ್ಮಾನ ಪನ್ಪುಣ ಎಂಚಾಂದ ಕೆಂಡ ಎಲ್ಲಿ ಜೋಕ್ಲಿಗೆ ನಮ್ಮ ಸನ್ಮಾನ ಮಲ್ಪುಣತ್ತೆ ಇಲ್ಲಿ ಜೋಕ್ಲಿಗೆ ಮಾತ್ರ ಪ್ರತಿಭಾ ಪುರಸ್ಕಾರ ಪ್ರತಿಭಾ ಪುರಸ್ಕಾರ ಅಗಲ್ನ ಪ್ರತಿಭೆ ನನಾತ್ ಬೆಳಗಡು ಪನ್ಪುನಂಚಿನ ದೃಷ್ಟಿನಿದು ಒಂದು ಅಗಲ್ನ ಸಾಧನೆಯನ್ನು ಗುರುತಿಸಾದ ಅಗಲಿಗೆ ಮಾನಾದಿಗೆ ಮಲ್ಪುಣವು ಇಂಚಿನ ಅಂದಕ್ಕೆ ನಾವು ಸನ್ಮಾನತ್ತೆ ಪುರಸ್ಕಾರ ಪ್ರತಿಭಾ ಪುರಸ್ಕಾರ ಅಂಚಿತ್ತಿನ ಕಾರ್ಯಕ್ರಮ ಮುಲ್ಪ ಮೂರ್ದು ಬತ್ತಿದೆ. ಅದೇ ಐತ ಜೊತೆಗೆ ತನ್ನ ವೃತ್ತಿಡು ಅತ್ತಂದೆ ತನ್ನ ಜೀವನಡು ಮಲಮಲ್ಲ ಸಾಧನೆ ಮಲ್ದ ಇಡೀ ಸನ್ಮಾನ ಕಾರ್ಯಕ್ರಮ ನಡಪರವುಂಡು. ಅದೇ ಸೋಮನಾಥೇಶ್ವರ ಬಿಡುವೈ ನಿಖಿಲ ಟಾಸ್ ಮಾಡ್ತೀನಿ ನಿಖಿಲ ಟೀಮ್ ವಾಕರ್ ಕೊರ್ಪ ನಿಖಿಲ ಲಾಸ್ಟ್ ಕಾಲ್ ಅಣ್ಣ ಸೋಮನಾಥೇಶ್ವರ ಬಿಡುವೈ ಅಂಚನೆ ಗಣೇಶ್ ಶೆಟ್ಟಿ ಇಮ್ಮೆರ್ಲ ಒಂಜಿ ಸಿನಿಮಾ ನಿರ್ದೇಶಕರಾದ ನಿರ್ಮಾಪಕರಾದ ಗಣೇಶನ ಚಲನಚಿತ್ರದ ನಿರ್ಮಾಪಕ ಪಂಡ ಪಣವುದ ಗಂಟು ಬೋರ್ಡ್ ಖಂಡಿತವಾದ ಆತ ಗಂಟಿನ ದಿಂಜ ಮಾತ್ರ ಆ ನಿರ್ಮಾಪಕಿ ಅವರ ಸಾಧ್ಯತೆ. ಅದೇ ಅಂಚ ತಿಮ್ಮೊಟ್ಟು ಮನೆತನದ ಕೆಲ್ಲಪುತ್ತಿಗೆ ಗ್ರಾಮದ ತಿಮ್ಮೊಟ್ಟುದಾರ ನಮ್ಮ ಊರ್ದಾರ ಅದೇ ಗಣೇಶ್ ಶೆಟ್ಟಿಗಳ ಕಾರಣಾಂತರದವರ ಆರು ಬರ್ಬುಜೇರಿ ಕಾರಣ ತೀರ್ಥ ರೂಪೇರಿ ಈ ಸನ್ಮಾನವನ್ನು ಸ್ವೀಕಾರ ಮಲ್ಪರುಲ್ಲಿ. ಅದೇ ಐತ ಜೊತೆಗೆ ಈ ಪುರ್ತುಡು ಪಟ್ಟೆ ಗುರುಚರಣ್ ಕಂಬಳ ಕ್ಷೇತ್ರಡು ನಾವೆಡ್ದ ಇಲ್ಲೇ ನಾವೆಡ್ದ ಮಲ್ಲ ಬಲ್ಲುದ ಇಲ್ಲೇ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿ ನೆಗಿಡದೆ ನೆಂಚಿನ ಒರಿ ಓಟಗಾರ ಅವೆಟ್ಲ ವಿಶೇಷವಾದ ನಮನ ಯುವ ಬಾಂಧವ್ಯರ್ನಗಲಿ ಇರು ಕಟ್ಟುವಿರಂದ ಆ ಎರ್ಲಿನ ಗಿಡದೆ ಆ ನಮನ ಯುವ ಬಾಂಧವ್ಯರಿಗೆ ಒಂದು ಕೀರ್ತಿ ಕೊಣತ್ತ ನಂಚಿನ ಓಟಗಾರಿ ಪಟ್ಟೆ ಗುರುಚರಣ್ ಈ ಪುರ್ತು ನಮ್ಮಡಪ್ಪ ಜೊತೆ ಆತಿರ ಅರಿಲ್ಲ ವೇದಿಕೆಗೆ ಆಹ್ವಾನ ಮಂತೊಂದುಲೆ ಇರ್ಲ ವೇದಿಕೆಗೆ ಬರಡು ಪಂಪನಂಚಿನ ಭಿನ್ನ ಪಟ್ಟೆ ಗುರುಚರಣ್ ಮಾತ್ರ ಕ್ರೀಡಾಭಿಮಾನಿಗಳ ಪರವಾದ ಕ್ರೀಡಾಕೂಟದ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯ ವಾಣಿಜ್ಯನ ಸ್ವಾಗತ. ಟಾಸ್ ಬಲೆ ಪಟ್ಟೆ ಅನ್ ಪಂಡ ಐಕಳ ಪಟ್ಟೆ ಪಟ್ಟೆ ಅನ್ ಪಂಡ ಅಲ್ಪ ಒಂಜಿ ಗ್ರಿಪ್ಪುದ ಹಗ್ಗ ಜಗ್ಗಾಟದ ಟೀಮ್ ಉಂಡು ಎನ್ನಲೆಕ್ಕಂದನ ತೋರ ತೋರದಾಗಲೇ ಟಿಪ್ಪುನು ಆಂಡ ಜವನ್ಯರ್ನ ತಾಕತ್ತು ಪಂಡ ಎಂಚಿನ ಎಲ್ಲ ಒಯ್ತು ತಕ್ಕುನಾತ ತಾಕತ್ತುಂಡು ಇನಿ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡೆ ಗ್ರಿಪ್ ಮಾದರಿದ ಹಗ್ಗ ಜಗ್ಗಾಟ ಆಪುಣು ಅಲ್ಪ ಅದ್ಭುತವಾಯಿನಂಚಿನ ಸಾಧನೆ ಮಲ್ತದನ ಟೀಮ ಒಂದು ಕೆಂಡ ನಮ್ಮ ಜವನ್ಯರು ಪಟ್ಟೆ ಆ ಜೋಕುಲ ಕಂಬುಲ ಪಟ್ಟೆ ಅವೆಟ್ಲ ಬಲ್ಲು ಒಯ್ತದೆ ಸಾಮರ್ಥ್ಯನು ಧ್ವಜಪಾಯಿನಾರೆ ಪಟ್ಟೆ ಗುರುಚರಣ್ ಕಂಬಳದ ಬೋಟಗಾರೆ ಇಮೇರೆಗೆ ಕುಡರ ಸೇರಿದ ಮಾತ ಬಂದ ಸ್ವಾಗತ. ಶ್ರೀ ವಿಠಲ ಬಾಕ್ಯಾರ್ ಬಿ ಬೊಕ್ಕ ಬಿದಮಲೆ ಫ್ರೆಂಡ್ಸ್ ಸಿ ಟಾಸ್ ಬಲೆನ ಶ್ರೀ ವಿಠಲ ಬಾಕ್ಯಾರ್ ಬೊಕ್ಕ ಬಿದಮಲೆ ಫ್ರೆಂಡ್ಸ್. ನಮನ ಯುವ ಬಾಂಧವರೇ ಗಣೇಶನ ನಮನ ಯುವ ಬಾಂಧವರೇ ಕಂಬಳ ಕ್ಷೇತ್ರಕ್ಕೆ ಏರ್ಲೈನ್ ಕಟ್ಟದೆ ಭಾಗವಹಿಸ ಹೊಂದಿತ್ತನಗಲೆ ಅದೇ ಆ ಯುವ ಬಾಂಧವರು ಏರ್ಲೈನ್ ಕಟ್ಟುವೇರ್ನಂದ ಏರ್ಲೈನ್ ಗಿಡಪೇರ್ನಂದ ಅಬೇಕ ಆಪತ್ ಬಾಂಧವೇ ಅದು ಬತ್ತದೆ ಆ ಎರ್ಲಿನ ಗಿಡ ನೆಂಚಿನ ಓಟಗಾರೆ ಒರಿ ಪಟ್ಟೆ ಗುರುಚರಣ್ ಒಂದು ಹೆಮ್ಮೆ ಒಂದುಂಡು ಅದೇ ಯುವ ಬಾಂಧವರನ್ನ ಪರವಾದ ಈ ಕೆಸಾಡು ಒಂಜಿ ದಿನದ ಕಾರ್ಯಕ್ರಮ ಅರೇನೆ ಬಾರಿ ಗೌಚಿಡಿ ಎದುಕೊಂದುಲ್ಲ ಮುಟ್ಟಾಲೆ ದಿನ ಉಲ್ಟಾಯಿನ ಸತೀಶ್ ಗೋಪುರ ತಯಾರಾತಂದು ಗೋಪುರ ತಯಾರಾತಂದು ಅಂತಿಮ ಹಂತೊಡಿಪ್ಪುನಾಗ ನಿಗಲು ದಾದ ಮಣಿಪಂದ ಕುಳಿದನು ತಾಟಿ ಬೊಟ್ಲಿ ಏನಲ್ಲ ದೃಷ್ಟಿ ಬೊಡ್ತಿಂದ ತಾಟಿ ಬೊಟ್ಲಿ ಮಾತ್ರ ತಾಟಿ ಬೊಟ್ಲಿ ಕೊರೊಂದು ಬತ್ತಿನಾಗ್ಲೆ ಅವೆಟ್ಲ ವಿಶೇಷ ದಾದ ಅಂದಕೆಂಡ ಉಸುಲು ಸೋಂಕಿಲಿ ಸೀಕ್ ಬತ್ತನೆ ಕೊರೋನಾ ಆ ಸಂದರ್ಭ ಕಿಟ್ಟು ವಿತರಣೆ ಮಲ್ಪ ಆ ಜನಕುಲ ಆರೈಕೆ ಆ ಕಷ್ಟ ಕಾಲದ ಜನಕುಲ್ನ ಹಾರೈಕೆ ಮಲ್ಪುನೈಟ್ ಮೇಲ್ದರ್ಜೆಯ ಕೆಲಸನು ಮಲ್ತೊಂದು ಬತ್ತನಾಗ್ಲಿ ನಮನ ಯುವ ಬಾಂಧವ್ಯರ ಬೊಕ್ಕ ಶ್ರೀದೇವಿ ಭಜನಾ ಮಂಡಲದಾಗ್ಲಿ ಈ ಕೂಟದಾಗ್ಲಿ ಅದೇ ಆತೆ ಅತ್ತಂದೆ ಇನಿ ಜನಕುಲ್ನ ಪಾಲಿಗೆ ಬಂಜಿ ಸಾತಿ ಪೊಲ್ಪು ಆದು ಅವೇತೋ ಜನಕುಲ್ನ ಕಷ್ಟ ಕಾರ್ಪಣ್ಯನು ಮಾತ ಮರೆಮಾಜದ ಅಕ್ಲ ಬದುಕಿಗೆ ಒಂಜಿ ಪೊಸ ಬೊಲ್ಪು ಕೋರಿನಂಚಿನ ಕೂಟ ಇತ್ತಂದಲ್ಲ ಈ ರಡ್ಡು ಕೂಟ ಆತ ಮಾತ್ರ ಅತ್ತಂದೆ ದೈವ ದೇವಸ್ಥಾನಡ್ಲ ಇನಿ ಸ್ವಯಂ ಇಚ್ಛೆಡು ಸ್ವಯಂ ಸೇವಕರಾದ ಚಾಕ್ರಿ ಮಲ್ತೊಂದು ಬತ್ತಿನಂಚಿನ ತಂಡ ಇತ್ತಂದ ನಮನ ಯುವ ಬಾಂಧವ್ಯರ ಬೊಕ್ಕ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿದಾಗ್ಲಿ ಮೊಗಲು ಮಲ್ಪುನಂಚಿನ ಕಾರ್ಯಕ್ರಮಕ್ಕೆ ಒಂಜಿ ಅರ್ಥ ಉಂಡು ಅವು ಜನ ಮೆಚ್ಚುನಂಚಿನ ಕಾರ್ಯಕ್ರಮ ಜನಕ್ಕಲಿಗೆ ಅನುಕೂಲ ಆಪುನಂಚಿನ ಕಾರ್ಯಕ್ರಮ ಮಲ್ತೊಂದು ಇನ್ನಿಲ್ಲ ಈ ಕೆಸರದ ಗೊಬ್ಬನ ಆಯೋಜನೆ ಮಲ್ತೊಂದು ಇಪ್ಪನಾಗ್ಲಿ ಒಂಜಿ ವಿಶೇಷ ದಾದ ಅಂದಕೆಂಡ ಇನ್ನು ದೇವರಿನ ಒಲಿಪಾವನಂಚಿನ ಸುಲಭ ಸಾಧನ ಒಂದಕ್ಕೆಂಡ ಭಜನೆ ಅಂತ ಪಂಡೇರು ನಮ್ಮ ಭಜನೆದ ಮುಖಾಂತರ ದೇವರಿನ ಒಲಿಪಾವರ ಸಾಧ್ಯತೆ ಉಂಡುಗೆ ಜೊತೊಂದು ಭಜನೆ ಮಲ್ತಂದ ದೇವೇರು ಕುಲೊಂದು ತೂಪೇರಿಗೆ ಕುಲೊಂದು ಭಜನೆ ಮಲ್ತಂದ ದೇವೇರು ಒಂದೊಂದು ತೂಪೇರಿಗೆ ಒಂದೊಂದು ಭಜನೆ ಮಲ್ತಂದ ದೇವೇರು ನಲಿತೊಂದು ತೂಪೇರಿಗೆ ನಲಿತೊಂದು ಭಜನೆ ಮಲ್ತಂದ ದೇವೇರು ಒಲಿದು ಬರ್ಪೇರು ಪನ್ಪುನಂಚಿನ ಪ್ರತೀತಿ ನಂಬಿಕೆ ನಮನ ಅಂಚಿತ್ತಿನ ಒಂಜಿ ಭಜಕಿರ್ನ ಕೂಟಲ್ನ ಕಟ್ಟದು ಇನ್ನು ದೇವೇರ ಜ್ಞಾನೋಡಿಪ್ಪುನಗಲಿ ದೇವೇರ ಸುಗಿಪುಡಿಪ್ಪುನಂಚಿನ ಕೂಟ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ಈ ರಡ್ಡು ಕೂಟದ ಪಡಿಯಡಿಟ್ಟು ಇನಿತ ಈ ಕಾರ್ಯಕ್ರಮ ಆಯೋಜನೆ ಆತಂದ್ರೆ ಒಂದು ಹೆಮ್ಮೆ ಕೋರ್ಪುನಂಚಿನ ವಿಚಾರ ಕೆಲ್ಲ ಪುತ್ತಿಗೆಗೆ ಕೆಲ್ಲ ಪುತ್ತಿಗೆಡೆ ಇಂಚಿನ ಒಂಜಿ ಗಟ್ಟಿ ಕೂಟ ಉಂಡು ಇಂಚಿತ್ತಿನ ಅದ್ದೂರಿದ ಕಾರ್ಯಕ್ರಮ ಮಲ್ಪರ ಸಾರ್ಥಕ್ಯ ಉಂಡು ಒಂದು ಪನ್ಪಣವೇನೆ ಸಾರ್ಥಕತೆಯನ್ನು ಬರೀನಗಲಿ ಅವು ಈ ರಡ್ಡು ಶಾರದಾಂಬ ಫ್ರೆಂಡ್ಸ್ ಶಾರದಾಂಬ ಫ್ರೆಂಡ್ಸ್ ಬಿ ಬೊಕ್ಕ ಎಲ್ಲರೂ ಫ್ರೆಂಡ್ಸ್ ಟೀಚೆದಾರು ಪ್ರತಿ ಸರ್ತಿಲ ಕಾತೊಂದುಲ್ಲೇರು 25ನೇ ಮ್ಯಾಚ್ ಏತು ಕೊಡ್ತು ಉಂತಾವನಪ್ಪ ಎಂಗ್ಲು ಪದ್ಯ ಬಾಡೋಡು ಜನಕ್ಕಲಿಗೆ ನಲ್ಪ ಓಡೊಂದು ಒಕ್ಕ ಎಕ್ಲು ದಾಯಕ ಹುಮ್ಮೊಂದು ಬೈದಿನಿ ಇಡೆ ಎಕಡೋರ ಬಂಡೆ ಅಂದ ಎಂಗ್ಲು ಹೆಗಲಿಗೆ ಓತಾಯಿದ್ರು ಅವಳು ಪಾಡ್ರೆ ಹೊಡ್ ಬಜ್ಜಿ ತಿಕಲೆ ಡೈನ್ ಮತ್ತೊಂದು ಬರ್ರ ಆವ ಆತಾತ್ ಮಲ್ಲ ಬಾಕ್ಸ್ ತಿಗಲೆ ಎತ್ತು ಮಂಡಿರ್ಲ ತುಂಬೊಂದು ಬರ್ರ ಅಂದ್ವಿ ಅದೇ ಆನ ಆತತ್ ಮಲ್ಲ ಬಾಕ್ಸ್ ಗಣೇಶನ ಇನಿ ಅಗಲ ಬಗ್ಗೆ ಒಂಜಿ ಹೆಮ್ಮೆ ಪಡೆಯುವ ಒಂಜಿ ವಿಚಾರ ಅದೇ ಶ್ರೀ ದುರ್ಗಾ ಪ್ರಸಾದ್ ಸೌಂಡ್ಸ್ ತಗಲಿ ಒಂಜಿ ಎಡೆಡ್ಡೆ ಕಾರ್ಯಕ್ರಮ ಸೌಂಡ್ಸ್ ಪಾಡುವೇರು ಅದೇ ಅವು ಬ್ರಹ್ಮ ಕಲಶದ ಕಾರ್ಯಕ್ರಮ ದೀಪ ಮಂದಿರಕ್ಕಿದ ಕಾರ್ಯಕ್ರಮ ದೀಪ ಹೂವೇ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಅವನನ್ನ ಅಲ್ಪ ಸೌಂಡ್ಸ್ ಪಾಡ್ಬೇರು ಎಂಚ ಅಂದ ಕೇಂದ್ರ ಕಡಿಮೆ ದರಟ್ಟು ಸೌಂಡ್ಸ್ ಪಾಡ್ನಗಲಿ ಅದೇ ಏನೆಂದಾಗ್ಲಿ ಕೇಂದ್ರ ನನ್ನ ಬೊಕ್ಕ ನೆರವೇರು ಸಮಾಜಮುಖಿ ಕೆಲಸಗಳು ಸುಮಾರು ಸತೀಶರೇ ಮಾನವೀಯ ದೃಷ್ಟಿಡೆ ಜನ ಮಾನವೀಯ ದೃಷ್ಟಿಡೆ ಜನಕುಲ ಸ್ಥಿತಿಗತಿನತ್ತುವುದು ಅಲ್ಪ ಸಂಸ್ಥೆ ವ್ಯವಸ್ಥೆ ಮಲ್ಪುನೈಟ್ ಮೇಲ್ದರ್ಜೆ ಇಪ್ಪುನಂಚಿನ ಒಂಜಿ ಸಂಸ್ಥೆಗಳು ಕೆಂಡ ಶ್ರೀ ದುರ್ಗಾ ಪ್ರಸಾದ್ ಸಂಸ್ಥೆಗಳ ಬುತ್ತಿಗೆ ಇನ್ನು ಯಾವೇತೋ ಕಲಾವಿದೆಯರು ಬುಲೆಯುಡು ನಂದ ಸೌಂಡ್ಸ್ ಕೆಲ್ಲ ಬುತ್ತಿಗೆ ಅದಕ್ಕೆ ಸಹಕಾರ ಉಂಟು ಸಹಕಾರ ಉಂಟು ಐತ ಜೊತೆಗೆ ಒಂಜಿ ಸುಶ್ರಾವ್ಯ ವೈನಂಚಿನ ರಾಗ ಸಂಯೋಜನೆ ಒಂದುಂಡು ಅದೇ ವಾದ್ಯದ ಸ್ವರ ನಮ್ಮ ಅಪರೂಪಡು ಕೇನುನು ಅಂಡ ಇನಿ ನಮ್ಮ ಕೈತಲ್ಲಾರ್ನ ಒಂಜಿ ತಂಡ ಅಲ್ಪ ಬಲ್ಲೋಯಿಪುರ ಸ್ಪರ್ಧೆಗೆ ಕೆಲವು ತಂಡಲು ಪುದಾರ ಕೊರ್ತಾ ನಮ್ಮ ಯುವ ಬಾಂಧವ್ಯರು Nitte JFC Ashwathpura A B S M C Ottikatte ಮೂಕುತ್ತಿ board kite ಕಾಜಿ ಬೋರ್ಡು ಕಾರಡಿ ಮದಿಮೇಣ ಪೊಣ್ಣಗೆ ಕಾರೊಂಗಿಲ ಬೋರ್ಡು ಕಾರಗಿತ್ತೆ ನಾವು ನಗಲು ಪಾಡ್ಬೇಕು ಬೋರ್ಡು ಹಿರಿಯರಿಗೆ ಸುತ್ತ ಫುಲ್ಲು ಬೋರ್ಡು ಅಂಚಿತ್ತಿನ ಗೆಟ್ಟೆ ಸಂಸ್ಕೃತಿದ ಪೊಣ್ಣಗೆ ತೂನಾಗ ನಮಕ್ ಪೂಜನೀಯ ಭಾವನೆ ಪುಟ್ಟುನು ಇನಿ ಮಾತ್ರ ಓಡೆ ಮುಟ್ಟೆ ಎದ್ದನ್ನು ಪಂಡ ಮುಲ್ಪದ ಸುದ್ದಿ ಆಗ್ತದೆ ಪರದೇಶದ ವಿಷಯ ದಾದಾಂದಿ ಕೆಂಡ ಈ ಬೆದ್ರ ಕೊಟ್ಟಿರದ ಬತ್ತಿಲ್ ಎತ್ತ ಬರ್ಬಿಡಿ ಅಂದೆ ಇಡೀ ರೋಡ್ ಬೊಕ್ಕೆಂಚಿನ ಅರೆ ಬೇರೆ Test hall, test, test hall, test hall, test hall, test hall, hall, test. Ganesha ಸ್ವರ್ಗದ ನೇರವಾದ ಭೂಮಿಗೆ ಜಾತಿನ ಎರಡು ಸೊತ್ತುಗೆ ಒಂದು ಕಾಮಧೇನು ಮತ್ತು ಕಲ್ಪವೃಕ್ಷ ಪಂಡೇರಿ ಕಲ್ಪವೃಕ್ಷದ ಪಿಕ್ಕಾಲ ಕಾರ್ಯಕ್ರಮಕ್ಕೆ ಚಾಲನೆ ಗುರಿ ಅಲ್ಲಿ ಸುತ್ತಲ ಬಳಕೆಯಾಗುವುದು ತಾರಾಯದ ತಾರಾಯ ಆಗುವುದು ಬೊಂಡಾಗುವುದು ಚಕ್ಕಡಿಗೆ ಆಗುವುದು ಇಂಥ ಮಠಲ್ಲಿ ದೈವಗಳ ಕೆಲಸಕ್ಕೆ ಮಾತಾಗುವುದು ಐಕೆ ಅವು ಸ್ವರ್ಗದ ಜಾತಿಗಳು ಬಂದಿರಿ ಕಾಮಧೇನು ಎಂದು ಬಂಡೇರಿ ಐತ ವಿಷಾದ ಅಂತ ಬೇರಾಗುವುದು ನೇಯಾಗುವುದು ಗೋಮಯ ಗೋಮೂತ್ರ ಮಾತ್ರ ದೇವರನ್ನ ಕೆಲಸಕ್ಕೆ ಉಪಯೋಗ ಆಗುವುದು. ಅದಕ್ಕೆ ನೇರವಾದ ಭೂಮಿಗೆ ಜೊತೆ ಸುತ್ತು ಕಲ್ಪವೃಕ್ಷ ಮತ್ತು ಕಾಮಧೇನು ಅವೆಟ್ಲ ಒಂದು ಯಕ್ಷಗಾನದ ಕಲಾವಿದೆ ಮಲ್ಪನಾಥ್ ಒಂಜಿ ಪೊಣ್ಣು ಪುಂಜವುಳ್ಳ ಕೃಷಿ ಬದುಕುಡು ಸಾಧನೆ ಮಲ್ತು ತೋಜವಲಿ ಪಂಡದು ತೋಜ ಇತ್ತೆ ಗೌರವ ತಮ್ಮನ ರಕ್ಷಿತ್ ಬರಬಿಲ್ಲ ರಕ್ಷಿತ್ ಬರಬಿಲ್ಲ ಹೋಗ್ತಾರೆ ವಾಲಿಬಾಲ್ ಕೊಡ್ತಾರೆ ಚಂದ್ರಶೇಖರ್ ಈ ಸನ್ಮಾನ ಮಕ್ಕಳು ವ್ಯಕ್ತಿಯಾದ ಮೇರ್ನ ಜಾಗೆಗೆ ಬತ್ತದ ಮೇರೆಗೆ ಆಶೀರ್ವಾದ ಮಲ್ದದ ಮೇರ್ನ ಕೃಷಿತ ಸಾಧನೆ ಕೊಂಡಾಡದ ನವುಲ ಒಂಜಿ ಮಲ್ಲ ಸಾಧನೆ. ಜೋರೈನ ಕೈತಾಟಿದ ಚಪ್ಪಾಲಿನ ಕೊರ್ಕ ಗೋಪಾಲ್ ಪೂಜಾರ್ಲೆಗ್ ನನಾತ್ ಕೃಷಿ ಕ್ಷೇತ್ರದ ಸಾಧನೆ ಮಲ್ಪನಂಚಿನ ಶಕ್ತಿನ ನಮ್ಮ ನಮ್ಮೊಂದು ಬತ್ತನಂಚಿನ ಆರಾಧ್ಯ ದೈವ ದೇವರು ಅರೆಗೆ ಒದಗಿಸದು ಕೊರಡು ಸಮಾಜ ಸೇವೆಡ್ಲ ನನಾತ್ ಸಮಾಜಕ್ಕೂ ಸೇವೆ ಮಲ್ಪನಂಚಿನ ಶಕ್ತಿ ಇಲ್ಲ ನಮ್ಮ ನಮ್ಮೊಂದು ಬತ್ತನಂಚಿನ ಆರಾಧನೆ ಮಂತ್ರಂಚಿನ ದೈವ ದೇವರ ಮೇರೆಗೆ ಶಕ್ತಿನ ಕೊರಡ ಪನ್ಪನಂಚಿನ ಪ್ರಾರ್ಥನೆಯನ್ನು ಮಲ್ತಂದು ನಮ್ಮನ ಯುವ ಬಾಂಧವ್ಯದ ಜವನಿರು ಅಂಚಿನಿ ಶ್ರೀ ಬಹದೇವಿ ಭಜನಾ ಮಂಡಳಿ ರಿಜಿಸ್ಟರ್ ಕೆಲ್ಲ ಬುತ್ತಿಗೆ ಈಗಲ್ನ ಸಲಹೆ ಸಹಕಾರ ಆಶೀರ್ವಾದಗಳು ಗೋಪಾಲ್ ಪೂಜಾರಿ ಮೆತ್ತು ಉಂಟು ಪಣೊಂದು ಅರೆಗೆ ಅರ್ತಿ ಶ್ರೀಮತಿ ರತ್ನ ಶ್ರೀಮತಿ ಮೋನಮ್ಮ ಮುಕುಲ್ನ ಮಥುರಬಾಯಿ ನೆಂಚಿನ ಕಂಟೋಡು ಇತ್ತೆ ಪ್ರಾರ್ಥನದ ಸ್ವರ ಮಾಧುರ್ಯ ನಿಕಲೆಯದು. Oh, ಗಣೇಶರೇ, ಇನಿ ಗೌರವದ ಸನ್ಮಾನ ಪಾಂಡುಯರು ಕನ್ನಡ ಪರವುಂಡು. ಆ ಪಾಂಡುಯರು ಇನಿ ಗತ್ತೆ ಮಾಣಾದಿಗೆಡೆ ಕನ್ನಡ ಸ್ಪರ್ಧಿ ಇಡಮುಟ್ಟ ಪೋಯಿನ ಇಟ್ಟು ಕುಡಿಮುಟ್ಟ ಎತ್ತೊಂದು ವೈದ್ಯರ.